ದನಿಕುಲೆ ಯಾನ್ ದಾದ ಬಂದುಲ್ಲೆ ಪಂಡ ಎನ್ನ ಮಗೆ ಜಾನ್ಸನ್ ಬೋರ್ಡಿಂಗ್ ಕಲ್ತೊಂದುಲ್ಲೆ ಇರ್ನ ಮಗಲ್ ಸಿಂತಿಗೆ ಅಪ್ಪೆ ಇಜ್ಜೇರು ಅಲ್ಲೆಲ್ಲ ಬೋರ್ಡಿಂಗ್ ಪಂಡ ಎಂಚಾವು ಐರೇನ್ ಬಾಯ್ ಸಿಂತಿನ ಬುಡ್ದು ಬದುಕುನ ಶಕ್ತಿ ಎಂಕಿಚ್ಚಿ ಈಯನ್ನ ಮೆಗ್ದಿಲಕ ಅಲ್ಲೇನು ಪೊರ್ಲುಡು ತಗೊಂಡ ಅಲ್ಲಮ್ಮ ತೀರ್ಪೋಯ್ ಬಕ್ಕ ಅಲ್ಲೇ ನಿನ್ನ ಮಗಲ್ಲಕ್ಕ ಸಾಂಖ್ಯ ಎಂಕಲ್ನ ಬಗ್ಗೆ ಒಂಜಿ ಚೂರ್ಲ ಮಂಡ ಬೆಚ್ಚನೆ ಇಚ್ಚಿ ದನಿಕುಲೆ ಎಂಕ್ಲೆಗಳ ಈ ರೀಚಿಂಡ ಏರಾದಾರ ಪನ್ಲೆ ಸಿಂತಿ ಮಣ್ಣಡ್ಗೋ ಬರ್ಚಿ ಪುರಾಪು ನಿಂಚಿ ಬಲ ಓ ಈ ಬ್ಯಾಂಕ್ ದಕ್ಲಿ ಇತ್ತೇನೆ ಬತ್ತೀರಾ ಎನ್ನ ದನಿಕ್ಕೆ ಭಂಗ ಕೊರಿಯಾರೆ ಓ ಬ್ಯಾಂಕ್ ಮ್ಯಾನೇಜರ್ ನಾನೇ ಮೂಲು ಹಾಯ್ ಲಾರೆನ್ಸ್ ಎಂಚಲ್ಲರಿ ಈರೇನೆ ತಿಕ್ಕರ ಬತ್ತೀನಿ ಈರ್ನ ಫ್ರೆಂಡ್ ಸ್ಟ್ಯಾನಿ ಸೆಲ್ಡಾನ ಆನಿ ಲೋನ್ ದೆಪ್ಪುನಾಗ ಈರ್ನ ಫ್ಯಾಕ್ಟ್ರಿ ಬಕ್ಕ ಜಾಗನ ಅಡವುದಿದ್ದೇರು ಅವರಿಗೆ ಸರಿ ನೆನಪು ಅಂಚಾದ ಬ್ಯಾಂಕ್ ಇತ್ತ ಈರ್ನ ಫ್ಯಾಕ್ಟ್ರಿನ ಆಕ್ಷನ್ ಮಲ್ಪರೆ ಡಿಸೈಡ್ ಮಲ್ದನೆ ಸ್ಟ್ಯಾನಿದಾದ ಬಂಡೇರಿ ಆರ್ ಕಾಸ್ ಕಟ್ಟು ಜೇರಿಗೆನಾ ಸ್ಟ್ಯಾನಿ ಆ ಕಾಸು ಕಟ್ಟಂದಿನೇಕ್ ಬ್ಯಾಂಕ್ ಈ ಡಿಸಿಷನ್ ಮಲ್ಪಡಾಂಡ್ರಿ ಓ ದೇವಾ ಯಾನ್ ಇಂಚ ತಿಕ್ಕದ ಬೂರಿಯೇನೆ ಈ ಪರಿಸ್ಥಿತಿ ಹಿಡ್ದು ಪಿದೇ ಬರ್ರೆ ಓ ಸಾದಿಲಿ ಇಜ್ಜ ಮೇರೆ ಸಾದಿ ಉಂಡು ಲಾರೆನ್ಸ್ ಆಂಡ ಆ ಕಾಸನ್ನು ಈರೇ ಕಟ್ಟೋಡಾಗು ಅಪ್ಪಗ ಮಾತ್ರ ಆ ಆಕ್ಷನ್ ಉಂತವಲ್ಲಿ ಹಿಂಗೊಂತೆ ಟೈಮ್ ಬೋರ್ಡ್ ಯಾನ್ ಈ ವಿಷಯದ ಬಗ್ಗೆ ಸ್ಟ್ಯಾನಿಡ ಪಾತಿರ್ದೆ ಪೊಕ್ಕ ಹಿರಿಗೆ ತಿಕ್ಕುವೆ ಸ್ಟ್ಯಾನಿ ಅನ್ನ ತೋರಿಸ್ತಿ ಆ ಏಪಲ್ ಹೆಂಗ್ ದ್ರೋಹ ಮಂಪೈ ராக்கி தாதாண்டு ஏறாண்டு ஆக்கியாரா நிக்கு ಡ್ಯಾಡಿ ಎನ್ನ ಫ್ರೆಂಡ್ ಸಿಂತಿ ಅಂಡ ಸರಿ ಪಾತಿರ್ಜ ಆಲ್ ಪನ್ಪುನು ಆಲ್ನ ಪಪ್ಪನು ಈರ್ ಕೆರಿಯರ್ ಪಂಡು ಒಂದು ಸಿಂತಿನತ್ತು ಒಂದು ಮಾತಾ ಐರಿನ್ ಬಾಯಿನ ಬೇಲೆ ನಿನ್ನನ್ನು ಸಿಂತಿನೊಟ್ಟುಗೂ ಯಾನ್ ಸೇರಾವೆ ಈ ದಾಲ ಪೋಡಿ ಐರಿನ್ ಬಾಯ್ ಓ ಐರಿನ್ ಬಾಯ್ ದಾದಾ ದಾದಾ ಅಂಡರ್ಸ್ಟ್ಯಾಂಡಿಂಗ್ ಪರ್ಪುಲಿ ಬೊಬ್ಬೆ ಪಾಡ್ಯಾರೆ ಐರಿನ್ ಬಾಯ್ ಲಾರೆನ್ಸ್ ಸೈತಿನ ಹಿಡ್ದು ಬೊಕ್ಕ ಅರ್ನ ಮಗಲೇನು ಈರ್ನ ಇಲ್ಲಾಡ್ದಿ ಇದು ವಾರಿ ಅಡ್ಡೆ ಬೆಲೆ ಮಲ್ತ ಅಂಡ ಒಂಜಿ ನೆಂಪುದಿಲ್ಲ ಅರ್ನ ಒಂಜಿ ಆಸೆನು ನಮ್ಮ ನೆರವೇರಿಸವಳು ಆಸೆ ದಾದಾ ಆಸೆ ಲಾರೆನ್ಸ್ ಸೈಪಿನ ಹಿಡ್ದುಂಬು ಭಾಷೆ ಕೊರ್ದಿತ್ತೆ ಸೆಂತಿನ ಮದಿಮೆನು ಎಣ್ಣ ಮಗೆ ರಾಕಿನೊಟ್ಟುಗು ಮಲ್ಪವೆ ಪಂದು ಸ್ಟ್ಯಾನಿ ಪೊರ್ಪುಲೆ ಎಂಕಲ ಪೊಣ್ಣನ ಉತ್ತರ ಗೊತ್ತಾಡತೆ ಸಿಂತಿನ ಪೊಪ್ಪನ ಜೀವನ ಹಾಳು ಮಂತದು ಅರ್ನ ಜೀವನ ದೆತ್ತಿನ ನಿಖಲ್ ಚಿತ್ರನೊಟ್ಟಿಗೆ ಸಂಬಂಧ ಪಡಬೇರೆ ಸಿಂತಿದಲ್ಲಿ ಎಲ್ಲೇ ಬಾಲೆ ಹತ್ತು ಅಲೆ ಗೊತ್ತುಂಡು ಈ ಎಂಚಾಲ ಪೊಪ್ಪನ ಜೀವದ ತರಪಂದು ಮಾತ ಗೊತ್ತುಂಡು ಇದು ಬಾರಿ ಎಡ್ಡೆಂತಿನಾರಾ ನಿನ್ನ ಕಂಡನಿ ಜೇವಿಯರ್ ನಿನ್ನ ಮಗನ ಕಲ್ಪಾಯರಗೋಸ್ಕರ 2 ಲಕ್ಷ ರೂಪಾಯಿ ಸಾಲದೆತ್ತು ನನ್ಲ ಕೊರ್ತು ಜಾರ್ ಎನ್ನ ಕಂಡನಿ ಈರ್ನಂಗಡಿ ಬೇಲೆ ಮಂತೊಂದಿತ್ತೇರು ಆರೆಗ ಗಂಗಸರ ಪರ್ಪಾದ ಎಂಕಲ ಆಸ್ತಿ ಪತ್ರದ ಮಿತ್ತ ಮೋಸೋಡು ಸಿಗ್ನೇಚರ್ ಪಾಡ್ಪಾಯರು ಇಡೀ ಊರಿಗೆ ಗೊತ್ತುಂಡು ಈರ್ ಎಂಚಿನ ದೆತ್ತು ಪಂಡ ಜನ ಬಂದು ಕಾಸುಗೆ ಬೋಡಾದು ದಾದ ಮನ್ಪೆರೆಲ್ಲ ರೆಡಿ ಉಳ್ಳದು ಐಕಿ ಸಿಂತಿಡ ಎನ್ನ ಬೊಕ್ಕ ರಾಕಿನ ಬಗ್ಗೆ ಒಡ್ಚಾಂದಿನ ಪಂಡು ಕೊರೊಂದುಲ್ಲನಾ ಎಂಕಾಪುಂಡು ಬೋರ್ಡಿಂಗ್ ಸ್ಕೂಲ್ ಕಲ್ಪನಾ ನಿನ್ನ ಮಗೆ ಜಾನ್ಸನ್ಗೆ ಸೆಂತಿನ ಮದ್ವೆ ಮಲ್ತು ಕೊರ್ದು ಅಲೆನು ಮರ್ಮಲ್ ಮಲ್ತೊನ್ನ ಕಣ ಕಟ್ಟುವನ ದೇವರನ ಇಚ್ಛೆ ಅಂಚೆ ಇತ್ತಂಡ ಆ ಕನಲ ನಿಜ ಆಪುಂಡು ಆಂಡ ದೇವೇರು ಇರ್ನ ಕನ ಮಾತ್ರ ನಿಜ ಎರಬುಡು ಪೂಜೇರು ಎನ್ನ ಆಸೆನು ದೇವೇರ್ ನೆರವೇರಿಸವನತ್ತು ನಾನೇ ನೆರವೇರಿಸವ ಜಾನು ಸಾಯ್ಪಿನಡ್ದುಂಬು ಎನ್ನ ಮಗನ ಮದಿಮೆ ಸಿಂತಿನೊಟ್ಟುಗು ಮಲ್ಪನೆ ಒಂಜಿ ವೇಳೆ ಯಾನ್ ಸಾಯ್ತಡ ಎನ್ನ ಮಗೆ ರಾಕಿ ಸಿಂತಿನ ಮದಿಮೆ ಅದು ಎನ್ನ ಆಸೆನು ಖಂಡಿತ ನೆರವೇರಿಸವೆ ದೇವರು ಡೆಮಲ್ಪಡು ಆಡ ಮಲ್ಪೇರ್ ಚಲ್ ರಾಕಿ
ಮುಗೀರು ಕಾರಣ ಚೂರು ಪನೀರ್ ಗಾವ ಬೀಜನ ಗಾಳಿ ತೋಲ ಎನ್ನ ಪ್ರಶ್ನೆಗೆ ಉತ್ತರದಿಲ್ಲ ನಿನ್ನಲ್ಲಾಸಗ ಕಾರಣ ಏರು ಬಂದು ಪೋಯಿರೆ ಗಾವ ತಕದಿಮಿ ಬಂದು ಉಡಲುಲ್ಲಾಸಡ ನಲಿಪೆರೆ ಕಾರಣ ಏರ ತಕದಿಮಿ ಬಂದು ಉಡಲುಲ್ಲಾಸಡ ನಲಿಪೆರೆ ಕಾರಣ ಏರ ಎನ್ನಂಚನೇನಿ ನಲಿಪುನ ಲೋಕದ ಖುಷಿಕಿನಿ ಸಾದಿಲು ಸಾರ ಸಾವಿರ ಈ ಕಾರಣ ಕಾರಣ ಸಂತೋಷದ ರರಿರಾರ ಲಾರರಿರರಿರಾರ ಗೆಜೆ ಬೆಜೆ ಪಕ್ಕಿದ ಪಾತೆರ ಕೇನೆರೆಗಾ ಪುಡು ಹಲ್ಮೆನ ದಾದ ಗಮ್ಮತ್ ದಾದ ವಿಚಾರನ ಎನ್ನಡ ಪಟ್ಟು ನಿರಾವ ಲಾಗ ಪಾಡುನ ಪಾಂತೆಲ ಏನಂದ ಎನ್ನ ಇಲ್ಲೆಪ್ಪುಲ ಪಾಡುವ ಬತರದಾದ ವಸ್ತಿನ ಒಂತೆ ಒಂತೆರೆ ಗಾವ ತಕದಿಮಿ ಬಂದ ಉಡಲುಲ್ಲಾಸಡ ನಲಿಪೆರೆ ಕಾರಣ ಏರ ತಕದಿಮಿ ಬಂದ ಉಡಲುಲ್ಲಾಸಡ ನಲಿಪೆರೆ ಕಾರಣ ಏರ ಎನ್ನಂಚಿನೇನಿ ನಲಿಪುನ ಲೋಕದ ಖುಷಿಕಿನಿ ಸಾದಿಲು ಸಾರ ಸಾವಿರ ಈ ಕಾರಣ ಕಾರಣ ಸಂತೋಷದ ಸಾವಿರ ಈ ಕಾರಣ ಕಾರಣ ಸಂತೋಷದ ಹಾಯ್ ಸಂತಿ ಎಂಕೊಂತ ನಿಂಡ ಪಾತ್ರ ತಂಡತ ಸಾರಿ ರಾಕಿ ಎಂಕಿ ನಿಂಡ ಪಾತೆರೆ ಮನಸ್ಸಿಚ್ಚಿ ಎನ್ನ ಪೊಪ್ಪನ ಸಾವು ಕಾರಣಾತಿನ ಏಡಲ ಪಾತೆರೆ ನನ್ನಡ್ದು ಬೊಕ್ಕ ಎನ್ನ ಸಾದಿಗೆ ಅಡ್ಡ ಬರೋ ಹೆಂಗ್ ಗೊತ್ತುಂಡು ಸಂತಿ ಹೆಂಗ್ ಗೊತ್ತುಂಡು ಎನ್ನ ಪೊಪ್ಪ ಮಲ್ತಿನ ಎಲ್ಲ ತಪ್ಪುಗು ಎಲ್ಲಿ ತಪ್ಪು ನಿನ್ನ ಪೊಪ್ಪ ಎನ್ನ ಪೊಪ್ಪಗ ಮೋಸ ಮಲ್ತಿ ನಿಡ್ದಾತ್ರ ಆರ್ ಹಾರ್ಟ್ ಅಟ್ಯಾಕ್ ಇಡ್ ತೀರ್ಪೋಯೇರು ಎಂಕಲ ಜೀವನ ಮಾತ ಬರ್ಬಾದಾಂಡ್ ಎಂಕಲ ಎಲ್ಲಡು ಕೆಲ್ಸ ಮಂತೊಂದಿತ್ತಿನ ಐರಿನ ಆಂಟಿ ಎಂಕಲ್ಪದ ಮಲ್ಲ ಮಂತೀರು ಯಾನ್ ನಿನ್ನ ಮಸ್ತ್ ಮೋಕೆ ಮಲ್ಪುವೆ ನಮ್ಮ ಎಲ್ಲರ ಮುಂಚೆ ಒಟ್ಟಿಗೆ ತಿನ್ನಕ್ಲತಾ ರಾಕಿ ನಿನ್ನ ನಾಲೈಗೆ ಲಗಾಮ್ ಪಾಡಿ ನಾಲೈಗೆ ಲಗಾಮ್ ಪಾಡೋ ಇಲ್ಲ ಡಾರ್ಲಿಂಗ್ ಈ ಎನ್ನ ಹಾರ್ಟ್ಗೆ ಎಂಚ ಲಗಾಮ್ ಪಾಡೋ ಇಲ್ಲ ನನ್ನ ತುಲಾ ಎನ್ನ ಹಾರ್ಟ್ ಬಿಟ್ಟು ತುಲಾ ನಿನ್ನ ಪ್ರೀತಿ ತಿಕ್ಕೊಂಡು ಏತ್ ಕನಕಟ್ಟೊಂದಿಲ್ಲ ದಾನೆ ರಾಕಿ ರೋಡನ್ನ ನಂಡುಟು ಅಂತಂದು ಪೊಣ್ಣನಿದ್ರು ತಿಗಲೆ ಬೊಟ್ಟೊಂದುಲ್ಲ ಹಾರ್ಟ್ ಅಟ್ಯಾಕ್ ಮಿನಿ ಆಪಣದಾನೆ ಹಾರ್ಟ್ ಅಟ್ಯಾಕ್ ಇರೆಗಾವಡಿ ಇರ್ನ ಬೆಲೆ ತುಲಿ ಯಾನ್ ಎರಡಲ್ಲ ಎಂಚಿನೆಲ್ಲ ಪಾತಿರ್ವಿ ಅವು ಇರೆಗೆ ಮಾತ್ರ ಅಗತ್ಯ ಅಜ್ಜಿ ಈ ರೆಂಗ್ಲಾಡ್ಕೊ ಬರ್ಪಿನ ಅಗತ್ಯ ಅಜ್ಜಿ ಸಿಂತಿನನ ಎನ್ನ ಮರ್ಮಲಾಪಿನಾಲು ಮುಂಬೈಡ್ದು ಎನ್ನ ಮಗೆ ಜಾನ್ಸನ್ ಹೊರ ಊರ್ಗು ಬರಡು ಸಿಂತಿನ ಆಗೆ ಮಾತಾಮತ್ ಕೊರ್ಪೆ ತೂಲ ಅಂದ ಇರ್ ಪಗೆಲ್ಡೆ ಕನಂ ಬರೊಂದುಲ್ಲರ ಪರಬು ಆ ಕನಂ ಬರ್ಲಿ ಆ ದಿನ ಬರ್ಪಿನೆಟ್ಟು ತುಂಬೆ ಸಿಂತಿನಿಯಾನು ಲಿಫ್ಟ್ ಮಲ್ಪೆ ಇಜಿಂಡ ಇರೇನು ಕೆರ್ಪೆ ನೆಂಪುದಿಲೆ ಛೀ ನೆರಮಣಿ ರೂಪುಡುಪನ ರಕ್ಕಸಿ ಜಾಸ್ತಿ ಅರಬೈ ಪಾಡೋರ್ಚಿ 4 ಜಂತ ಆಕಾದ ನಿನ್ನ ಆಸ್ಪತ್ರೆಗೆ ಪಾಡಿಜಿಂಡ ಎನ್ನ ಪುದರ ಐರನ್ ಬಾಯತ್ತು ತೂಕ ಏರಿ ಏರನ್ ಹಾಸ್ಪಿಟಲ್ ಪಾಡುವರೆಂದು ಒಳ್ಳೆಯವರ ಆಂಟಿ ಇದೇ ತಾಗಂಡೆ ಆಂಟಿ ಬಲೆ ಇಲ್ಲಡೆ ಪೋಯಿ ಲಕ್ಲೆ అంటే కండరు డాన్స్ మన్పన ప్రాయ సింతిన ఈడ్దే మన్పెర పోయిని ಒಂದು ಆಯಿನಿ ಆ ಬಿಕ್ನಾಸಿನ ದಿಸೆಟ್ ಏರಾಯೆ ಅವ ಆಯೆ ಹಾಂಗ್ ಕರ್ದ ಅಮ್ಮೇರ್ನ ಹಾಂಗ್ ಕರ್ದ ಮಗೆ ರಾಕಿ ಸ್ಟ್ಯಾನಿ ಸೆಲ್ಡಾನ ಮಗೆನ ಅರ್ನ ಸಂಬಂಧದಕಲ ಎಡ್ಡೆ ಗುರ್ತೊಂಡೆ ಎಂಕೆ ಅರೆಗ ಪ್ಯಾರ್ಲಿಸ್ ಆದೆ ಜೈದಿನ ಅಲ್ಪನೆ ಉಲ್ಲೇರಿಲ್ಲಾಡ್ ಇತ್ತೆದ ಕಲಡ್ ಆ ದೇವೆರು ಮಂತಿನ ಕರ್ಮದ ಫಲನ ಅಪಗನ ಕೊರ್ಪೆರು ಸರಿ ಪಂಡಾರಿ ಸಿಂತಿ ಯಾನ್ ಬರೆದು ಕೊಡ್ತಿನ ಟ್ಯಾಬ್ಲೆಟ್ನ ಅರೆ ಟೈಮ್ ಕೊರೊಂದು ಸರಿ ಪಂಡ ಯಾನ್ ಬರ್ಪೆ ಡಾಕ್ಟರ್ ಇರ್ನ ಫೀಸೇ ಯಾನ್ಲ ಜಾನ್ಸನ್ಲ ಪಾತಿರೋಣ ಡೋಂಟ್ ಆಂಟಿ ಜಾನ್ಸನ್ ಫೋನ್ ಮಂತ್ ಲೆಪ್ಪೋಡ ಬುರ್ಚಿ ಮಗ ಬುರ್ಚಿ ಆಯ್ಗ ಬಾರಿ ಕಷ್ಟಡ್ ಇತ್ತೆ ಬೇಲ್ ತಿಕ್ಕಿನ ಆತೆ ಎಂಕು ಹುಷಾರಿಜ್ಜಿ ಪಂತ ವಿಷಯ ಗೊತ್ತಾಂಡ ಅಪ್ಪಗನೆ ಪಾಪ ಬೇರೆನೆ ಬುಡ್ದು ಬರು
ಹಾಯ್ ರೋಸಿ ಇನಿ ಬಾರಿ ಪೊರ್ಲುతో ಜುಂದುಲ್ಲ ಓ ಥ್ಯಾಂಕ್ಸ್ ಜಾನ್ಸನ್ ಯು ಆರ್ ವೆಲ್ಕಮ್ ನಂದು ಇಂಕೊಂದು ಚಾಕಡು ಪುರ ಪನ್ಪನ ಪನ್ಪೆ ಜಾನ್ಸನ್ ಈನಗೆ ಬಾಸ್ನ ಇಲ್ಲಡ್ದು ಕಾಲ್ ಬೈದುಂಡು ದುಬೈ ಕ್ಲೈಂಟ್ನ ಫೈಲ್ ಪತ್ತೊಂದು ಇಲ್ಲಗೆ ಬರ್ರೆ ಪಂತೇರೆ ಇಲ್ಲಡೆ ಲೇತರ ಓಕೆ ಅಪ್ಪಡೆ ಚಾ ಕ್ಯಾನ್ಸಲ್ ಮನ್ಪು ಬಾಯ್ ಬಾಯ್ Sophia, he's coming. What? Yes. ಸೋಫಿಯಾ ಈ ಸಾರು ಉಲ್ಪಲ್ಲೇರೆ ಡ್ಯಾಡಿ ಇಲ್ಲ ಡಿಜರ್ ಜಾನ್ಸನ್ ಐಕೆ ಅನ್ನಂಡ ಫೈಲ್ ಇಲ್ಲಡೆ ಬತ್ತೊಂದು ಬರ್ರೆ ಬನ್ನಿ ಅಂಡ ದಾಯೆ ಎಂಕೆ ಎಪ್ಪಲ ನಿನ್ನನೆ ನೆನಪು ಜಾನ್ಸನ್ ಓಲ್ ತುಂಡಲ ಈಯೆ ತೋಜುವ ಇಂಚೆ ಇಂಕ ದಾಯಗ ಒಂದುಂಟು ಗೊತ್ತಾ ಒಂದೆಚ್ಚಿ ಐ ಲವ್ ಯು ಜಾನ್ಸನ್ ಐ ರಿಯಲಿ ಲವ್ ಯು ಪೊಕೈ ಈ ಒಂದು ದಾದ ಪನಂದುಲ ಸೋಫಿಯಾ ಬಾಸ್ಗೆ ಗೊತ್ತಾಂಡ ಎನ್ನ ಡ್ಯಾಡಿ ಮಾತಿರ್ಲೆಕ್ಕ ಅತ್ತು ಅರಿಗ ಬಾಂಬೆಡಿ ಈ ತಿಲ್ಲಿತ್ತುಂಡಲ ಆರ್ ಮಡ್ ಐಲ್ಯಾಂಡ್ ಬತ್ತದ ಇಲ್ಲು ಕಟ್ಟದೇರ್ ದಾಯಪಂಡ ಆರ್ ಪರಿಸರ ಪ್ರೇಮಿ ಪರಿಸರದ ಮಿತ್ತಿ ಈತ ಪ್ರೀತಿ ಪುನರೆಗೆ ನರಮಾನ್ಯನ ಪ್ರೀತಿ ಅರ್ಥ ಪುಜ ಪ್ಲೀಸ್ ಸೋಫಿಯಾ ಎನ್ನ ಬೇಲ ಪೋಯರ ಕಾರಣ ಈ ಅವಡ್ಚು ಈ ಎನ್ನ ಬಾಸ್ನ ಮಗಲ್ ಬಾಸ್ನ ಮಗಲಿಗೆ ಪ್ರೀತಿ ಮನ್ಪುನ ಅಧಿಕಾರ ಇಜ್ಜ ಜಾನ್ಸನ್ ಬಾಸ್ನ ಮಗಲಿಗೆ ಲವ್ ಮನ್ಪನ ಅಧಿಕಾರ ಉಂಡು ಸೋಫಿಯಾ ಅಂಡ ಎಂಕೆ ಬಾಸ್ನ ಮಗಲೇನೆ ಲವ್ ಮನ್ಪನ ಅಧಿಕಾರ ಖಂಡಿತ ಬರ್ಪೆ ಮಿಸ್ಟರ್ ಜಾನ್ಸನ್ ಐ ಆಮ್ ಮಿಸ್ಟರ್ ಶಾರ್ಟಾನ್ ಐ ಆಮ್ ಮ್ಯಾಂಗೋ ಅಪ್ಪ ಎನ್ನ ಮ್ಯಾಂಗ್ಳೂರ್ದ ಪಪ್ಪ ಎನ್ನ ಗೋವಾದ ಐ ಆಮ್ ಕಾಕ್ಟೇಲ್ ಇದಕ್ಕೆ ಬೊಕ್ಕ ಸೋಫಿಯಾಗ ಒರಿಯಾನೋರಿ ಲವ್ ಮನ್ಪನ ಅಧಿಕಾರ ಉಂಡು ಅಂಡ ಆಂಡ ಬೊಂಡತ ಅಲೆ ಜೇಲ ನಿನ್ನ ಲವ್ ಮನ್ಪಡು ಮನ್ಪಂದೆ ಕುಲ್ಲಟ್ ಅಂಡ ಈ ಮಾತ್ರ ಅಲೇನೆ ಲವ್ ಮಲ್ಪೊಡು ಬಂದು ಜೀಸಸ್ ಪಂತಿ ಜೀಸಸ್ ಬಣ್ಣ ನಿಕ್ಕು ಜೀಸಸ್ ಏಪತಿಕಿನಿ ಎಂಕ ತೆಗೆದು ಪೋಯಿನ ಐತಾರ್ದಾನಿ ಮಲಾಡ್ ಚರ್ಚಡ್ ಗುರುಕುಲು ಪ್ರವಚನ ಕೊರ್ನಾಗ ಅಪ್ಪ ನೊಂದಿತ್ತೇರು ಪ್ರವಚನಡ ಇನ್ನ ಪ್ರವಚನಗೆ ಥ್ಯಾಂಕ್ಸ್ ಅಂಕಲ್ ಯಾ ನಿನ್ನ ಪಪ್ಪನ ಪಲಾಯನ ಅಮ್ಮನ ಮಿಕ್ಕೆನ ಎಂಕನಲ್ಲ ಮದುವೆ ಆದಿಜಿ ಸೋಪ್ಯ ಬಾಲ ಬಾನಿಯಾ yes yes he's okay ಎನ್ನ ಅಮ್ಮ ಬನ್ ಪೇರು ಕುಟ್ಲ ಪುದು ಮದುವೆ ಅಲ್ಲ ನಾನು ಬೊಂಬೈದ ಪೊಣ್ಣು ಬತ್ತು ಉಡುಂತೆರ್ರೆ ರೆಡಿ ಇಜ್ಜೇರು ಅಪಂಡ ಯಾನಿರಿಗೆ ದೇವರಡ ನಟ್ಟು ಮಸ್ತ್ ಎನ್ನ ವಿಷಯ ಬಿಡು ಈ ಮೂಲ ಇಲ್ಲಲ್ಲಿ ಏರ್ಲ ಇಜ್ಜೇರ್ ಬಂದು ಬೈದಿನ ದಾನ್ನೆ ಎಂಕ್ ಬಾಸ್ ಈ ಫೈಲ್ನ ಪತ್ತೊಂದು ಇಲ್ಲಡೆ ಬರ್ರೆ ಬಂತೀರ್ ಫೈಲ್ ಕನ್ಯಾರ ಬಂತಿನತ ನಿನ್ನ ಬಾಸ್ನ ಮಗಳನೊಟ್ಟಿಗೆ ರೊಮ್ಯಾನ್ಸ್ ಮನ್ಪೆರ ಬಂತಿನತ್ತತ ರೊಮ್ಯಾನ್ಸ್ ಯಾರು ಸೋಫಿಯಾ ಫೈಲ್ ನೋ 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 ಮಿಸ್ಟರ್ ಜಾನ್ಸನ್ ಎಂಕ್ ಮಾತಲ ಗೊತ್ತು ಸೋಫಿಯಾ ಬೇಬಿ ಎಂಡ ಪೂರ ಬಂತ ಸೋಫಿಯಾ ಬೇಬಿನ ಮೋಕೆ ಪೂತಲಕ ಮನಸ್ಸು ಬಾಲದಲಕ ಅಲ್ಲ ಬಡವಗೂ ಈ ಬ್ರೆಡ್ ದಲಕ ಜಾನ್ಸನ್ ಡರ್ನಾ ಮತ್ प्यार करने वाले कभी डरते नहीं जो डरते हैं वो प्यार करते नहीं प्यार करने वाले जो ಓ ಪಿಕ್ಚರ್ದ ಪದ ಪನೊಂದುಲ್ಲೈ ಸರ್ ಒಂದು ಸಿಂಪಲ್ ಪಿಕ್ಚರ್ದ ಪದ್ಯತ್ತು ಸರ್ ಒಂದು ರೋಮಿಯೋ ಜೂಲಿಯಟ್ ಗಾದು ಲೈಲಾ ಮಜ್ನು ಗಾದು ಈರಾ ರಾಂಜಾ ಗಾದು ಪಂತಿನ ರೊಮ್ಯಾಂಟಿಕ್ ಪಿಕ್ಚರ್ದ ಪದ್ಯ ಸರ್ ಜಾನ್ಸನ್ ಇದನ್ನೇ ಆಫೀಸ್ ಹೋತ ಜನೇನಿ ಸರ್ ಆಫೀಸ್ ಬಂದು ತತ್ತದು ಇಲ್ಲಡೆ ಬೈದಿರ್ ಸೋಫಿಯಾ ಯಾನಿನಿ ಮಡಲ್ಯಾಂಡ್ ಬೀಚ್ ದ ಪರಿಟ್ಟೆ ಒಂಜಿ ಬಾರಿ ಪೊರ್ಲುದೊಂಜಿ ಬಂಗ್ಲತ್ತು ಅವೆ ನಾನು ಪರ್ಚೇಸ್ ಮಾಡ್ತದೆ ನಿನ್ನ ಮದ್ವೆದಾನಿ ಗಿಫ್ಟ್ ಕೊಡೋದು ಥ್ಯಾಂಕ್ ಯು ಡ್ಯಾಡಿ ಬಂದನ ಒಟ್ಟಿಗೆ ಅಲ್ಲೆಲ್ಲ ಫ್ರೀ ಮಾತಾಡೋದು ಯಾರು ಮೀದು ಬರ್ಪೆ ಸಟಾನ್ ಎಸ್ ಸರ್ ಉಂಟು ದೆಪ್ಪು ಓಕೆ ಸರ್
ಅಯ್ಯೋ ಮರೆಯ ನಿನ್ನತ್ತು ಎನ್ನ ಜಾನ್ಸನ್ ಇನಿ ಡ್ಯಾಡಿ ಎಡ್ಡೆ ಮೂಡುಡುಲ್ಲೇರ್ ಈ ಪರ್ಮಿಷನ್ ಕೊರಿಯಾಡ ಯಾನ್ ಡ್ಯಾಡಿಡಾ ಪ್ಲೀಸ್ ಸೋಫಿಯಾ ಈ ಗಡಿಗಡಿ നിന്നെണ്ടക്കേനൊച്ച് എന്നമ്മ ഊരുട് വൃത്തിയേ ഉള്ളേർ എങ്ക് പോടാത് മസ്ത് ഭംഗവത്തത് ഞാൻ കൽപ്പായർ എങ്കത് ರಾತ್ರಿ ಪಗೆಲು ಬಂದು ತೂವಂದ ಬಂಗ ಬತ್ತಿರ್ ಅಂಚಾದು ಯಾನ್ ಬಾಂಬೆಡಿ ಸೆಟ್ಲಾಪಿನ ಮುಟ್ಟ ಇಂಕ ಬೇತ ವಿಷಯದ ಬಗ್ಗೆ ಯೋಚನೆ ಮನ್ ಬರ್ಲಾಪುಜಿ ಐ ಆಮ್ ಸಾರಿ ಬರ್ಪೆ ಅವಸ್ಥೆ ಇರ್ನೆಂಚೆತ್ತಂಡಲ್ಲ ಆಂಕಾರ ಮಾತ್ರ ಮಸ್ತು ತೂಲೆ ಈರ್ನ ಕಂಡನಿ ಸೈನ್ ಮಲ್ತು ಕೊಟ್ಟಿನ ಪೇಪರ್ ಎಂಡೊಂಡು ತೂಲೆ ಅಸಲು ಬಡ್ಡಿ ಸೇರ್ದು 5 ಲಕ್ಷ ಆತನು ಎನ್ನ ಸಾಲ ಸಂದವು ಬಾಲೆ ರಾಕಿ ಈ ಎಡ್ಡೆ ಬಾಲೆ ಆ ಪೇಪರ್ನ ಬರ್ತ ದಕ್ಕಲ ಈರ್ ಪನ್ ಪರ್ಂದ ಈ ಪೇಪರ್ನ ಬರ್ತ ದಕ್ಕುವೆ ತೂಲೆ ಪೇಪರ್ ಬರ್ದಕ್ಕೆ ನನ್ನ ಈರು ಸಿಂತಿನ ಕೈನ ಎನ್ನ ಕೈನ ಕೊರ್ಲಿ ಮಲ್ಲಿಗೆ ದಂಚಿನ ಸಿಂತಿನ ಕೈನ ನಿನ್ನಂಚಿನ ಹೆಕ್ಕೊರ್ರೆ ಯಾಂದಲ ಕಟ್ಟುಕಿದೆ ಅತ್ತು ನನ್ನ ಈ ಆ ಪೇಪರ್ನ ಬರ್ತದಕ್ಕೆ ಬೊಕ್ಕ ನನನಿಕ್ ದಾಲ ಮಂತರ ಅಪ್ಪುಜಿ ಒರಿಜಿನಲ್ ಪೇಪರ್ಸ್ ನಲ್ಲ ಎನ್ನ ಕೈಟುಂಡು ಯಾನು ಬರ್ತಿದ್ದೀನಿ ಡೂಪ್ಲಿಕೇಟ್ ಪೇಪರ್ಸ್ ಯಾನ್ಲ ತೂಪೆ ಸಿಂತಿನ ಏತು ದಿನ ಈರ್ ಕಾಪೋರಂದು ಈರೇನ ಸಿಂತಿನ ಮದಿಮೆ ಆದ್ದು ಪ್ಯಾರಲೈಸಿಸ್ ಆದಿನ ಎನ್ನ ಪಪ್ಪನ ಕನನು 6 ಸೈಪು ನಿರ್ದು ದುಂಬು ನಿಜ ಮಲ್ಪನ ಹಠ ಉಂಟು ಆ ಕನನು ನಿಜ ಮಲ್ಪಾರೆ ಈರನ ಸಿಂತಿನ ಕಿಡ್ನಾಪ್ ಮಲ್ಪಾರಲ್ಲ ನಾನು ದುಂಪಿರೋದು రక్కసిదల మంత్రినాడు దుంబు జాన్సన్ నోరలు ఎప్పుడు అది సింతిన్ల జాన్సన్ నోర మత్మ మంత్రుడు ಜಾನ್ಸನ್ ಸೋಫಿಯಾ ಹೇ ಜಾನ್ಸನ್ ಇದಾನೆ ಮೂಲು 15 ನಿಮಿಷ ದಿಂಚ ಕಾತೊಂದಲ್ಲ ನೋ ಆಟೋ ನೋ ಟ್ಯಾಕ್ಸಿ ಈ ಟಿವಿ ತೂಪು ಜನ ಇನಿ ಟ್ಯಾಕ್ಸಿ ಬೊಕ್ಕ ಆಟೋ ಬಂದ್ ನೋ ಟ್ಯಾಕ್ಸಿ ನೋ ಆಟೋ ಈ ಒಂಜಿ ಬೇಲೆ ಮನ್ ಈ ಕಾರ್ಡು ಕುಲ್ಲು ಯಾನ್ ಡ್ರಾಪ್ ಮಾಡ್ತಾರೆ ನೋ ಥ್ಯಾಂಕ್ಸ್ ಯಾನೆ ಬಸ್ರೆ ಬೋಪೆ ಥ್ಯಾಂಕ್ಸ್ ಗಿಂಗ್ಸ್ ದಾಲ ಬರ್ಚಿ ಬತ್ತದ ಕಾರ್ಡು ಕುಲ್ಲು ನಿಕ್ ಕಾಲ್ ಮಂತನ ಕಾಲ್ ದೆಪ್ಪುಜ ವಾಟ್ಸ್ಆಪ್ ಡು ರಿಪ್ಲೈ ಮನ್ಪುಜ ಫೇಸ್ಬುಕ್ ಯೂಸ್ ಮನ್ಪುಜ ನಿನ್ನ ಫೇಸ್ ತು ನಾನೇ ಗೊತ್ತಾಗು ಜಾನ್ಸನ್ ಇತ್ತನೆ ನಾನು ಸೀದಲೆ ತೊಂದ್ಪೋದು ಡ್ಯಾಡಿನ ಎದುರು ಅಂತ ಬರ್ಚಿ ಬರ್ಚಿ ಮಾರೇದೆ ಯಾನ್ ನಿನ್ನೊಟ್ಟಿಗೆ ಬರ್ಪೆ ಬೊಕ್ಕ ಈ ನನ್ನ ಬಾಸ್ ಎದುರು ಅಂತ ಅನುಬರ್ಚಿ ಈ ಬಲ ಇತ್ತೆ थैंक्स सोफिया ईड तिक्किन हेड एंडिंग तेरे को मालूम नहीं क्या ट्रांसपोर्ट का स्ट्राइक है गाड़ी क्यों निकाला एक्सक्यूज मी ये मेरी गाड़ी है आप मुझसे बात कीजिए तेरे साथ बात करके टाइम बर्बाद कौन करेगा तेरे साथ तो हम प्यार
ದಿನತ್ತತೆ ಎಂಕು ತೋಜಲು ಸೋಫಿಯಾ ಬೊಕ ಜಾನ್ಸನ್ ನ ಬದುಕದ ಸಾಧಿಡು ಒಂದು ಸ್ಪೀಡ್ ಬ್ರೇಕರ್ ಪಾಡೋ ಸಟನ್ ಯಸ್ ಸರ್ ಗಾಡಿ ದೆಪ್ಪು ಓಕೆ ಸರ್ I love you, Johnson. I love you. I love you too. प्रीति धमाका नाच रे तका दिमी तैया नमकुंजी के नानो हटाद बैंड पे पतवंजी कुडाद गाना बजा नमकुंजी के नुंडु हटाद बैंड पे पतवंजी कुडाद गाना बजा जग से गाएगा मौके पता आह ओह ए शुरू इत्ते प्रीति धमाका नाच रे तका दिमी तैया शुरू इत्ते प्रीति धमाका नाच रे तका दिमी तैया ओ जल्दी ई प्रीति शुरू कैसे हो गया तेरे अंद नंगी जवाबला मनसित्ते हवा में उड़ गया मरतांड फिर बरती रास्ता ओ जल्दी ई प्रीति शुरू कैसे हो गया तेरी अंद नंगी जवाबला ई नम्मा मनसित्ते हवा में उड़ गया मरतांड फिर बरती रास्ता के नी ना दिल का ये बात तीन बड़ा ये सुनने के बाद के नी ना दिल का ये बात प्रीति धमाका नाच रे तका दिमी तैया शुरू इत्ते प्रीति धमाका नाच रे तका दिमी तैया कन्नड़े बरकित्ते धड़कन की प्रेम कथा ई नम्मा दिल में रंगीला मनसिदे पनपेत्त ये बाल प्रेम जप खुशते उडल जिंगलाला कन्नड़े बरकित्ते धड़कन की प्रेम कथा ई नम्मा दिल में रंगीला मनसिदे पनपेत्त ये बाल प्रेम जप खुशते उडल जिंगलाला बुरडाय पाला ई यन्ना हास ये बल उप्पुवे निन्ने पास बुरडाय पाला ई यन्ना हास ये बल उप्पुवे निन्ने पास कड़े मुट्टा पुरडित्ते ई गिंक सांस शुरू इत्ते प्रीति धमाका नाच रे तका दिमी तैया शुरू इत्ते प्रीति धमाका नाच रे तका दिमी तैया ಜಾನ್ಸನ್ ಈ ಏಪಡ್ದಚ್ಚಿ ಅನ್ನ ಮಗನೊಟ್ಟಿಗೆ ಈ ಲವ್ ತ ಗೇಮ್ ಬಂದಿಲ್ಲ ಏಪಡ್ದಚ್ಚಿ ಇರೆಗೆ ಎಕ್ಸಾಕ್ಟ್ ತಾರೀಖು ನೋಡ ಒಂಜಿ ರಡ್ಡು ದಿನ ದುಮ್ಮು ಪಿರಾಂಡಲ ಮಲ್ಲೆತ್ತು ಜಾನ್ಸನ್ ಅಲ್ಲೇ ನಿಕ್ಕ ಲವ್ ಮನ್ಪನ್ನಿ ಗೊತ್ತಿಜಾಂಡ ಈ ಏರಿ ಯಾನ್ ಏರು ಪಂಡದು ಈ ರಫೈಲ್ ಆರ್ ಜಾನ್ಸನ್ ಶರಟಾನ್ ಶಟ್ ಅಪ್ ಆಯ್ಕೆ ಪಾತ್ರೆ ಬಿಡು ಪಾತೆರ್ಲೆ ಲವ್ ಮನ್ ಪೆರ ಗೊತ್ತುಂಡು ಪಾತೆರ ಗೊತ್ತಿಜ್ಜ ಸರ್ ನಿಮ್ಗೆ ಗೊತ್ತುಂಡು ಏನು ಮಿಸ್ಟೇಕ್ ಮಂತದೆ ಬಂದು ನಿನ್ನ ಫಸ್ಟ್ ಮಿಸ್ಟೇಕ್ ನಿಕ್ ರೊಮ್ಯಾನ್ಸ್ ಮನ್ಪೆರ ನಿಕ್ ಬೇತ ರೋಡ್ ದಿಕ್ಕಿಜ ನಿಕ್ ಕೂಡ ರಡ್ಡೆ ಮಿಸ್ಟೇಕ್ ರೊಮ್ಯಾನ್ಸ್ ಮನ್ಪನಾಗ ತೂ ಓಡು ಪೊನ್ನ ನಮ್ಮೆರು ವಾರ್ ರೋಡ್ ಬರ್ಪೆರು ಪೋಪೇರು ಬಂದು ಶರಟಾನ್ ಬಾಯ್ ಬಿಚ್ಚಲ ಸರ್ ಯಾನ್ ಪಾಪದ ಏನೆ ಅಂಡ ಸೋಫಿಯನ್ ಲವ್ ಮಂತೀನಿ ಅಲ್ಲಿ ನಾಸಿಗೋಸ್ಕರ
ತಪ್ಪೇನಾರ್ದಾದಿತ್ತನ ಶಿಕ್ಷೆ ಮಾತ್ರ ಎಂಕೆ ಕೊರ್ಲೆ. ಡ್ಯಾಡಿ ಜಾನ್ಸನ್ ನನ್ನ ಪ್ರೀತಿ ನೋಡ್ಕೊಂಡು ರೆಡಿ ಇತ್ತು ಯಾನೇ ಆಗಿ ಫೋರ್ಸ್ ಮಂತಿ ಸೋಫಿಯಾ ಓ ಅಪ್ಪಣ್ಣ ಮಲ್ಲ ಕಲ್ವೆ ನಮ್ಮೆಲ್ಲದಾನೆ. ಡ್ಯಾಡಿ ಜಾನ್ಸನ್ ಬೇತೆ ಅನ್ನೋ ಲೆಕ್ಕ ಸ್ವಾರ್ಥಿ ಅತ್ತು ಯಾನೇ ఆయన ಪರೀಕ್ಷೆ ಮಂತದೆ ఆయన ಪ್ರತಿಯೊಂದು ವಿಷಯಲ್ಲ ತೆರಿಯೊಂದೆ ಐದು ಬೊಕ್ಕನೆ ಆ ಮೂಜಿ ವರ್ಡ್ಸನ್ ಯಾನಾಯಕ್ ಬನ್ನಿ ಜಾನ್ಸನ್ ಐ ಲವ್ ಯು ಡ್ಯಾಡಿ ದಾದೆಂದು ಡ್ಯಾಡಿ ಐ ಲವ್ ಯು ಬಾಲೆ ಲವ್ ನಿನ್ನ ಪೊಪ್ಪಲ ಮಂತದೆ ಆಡ ನಿಕಲು ಇತ್ತದ ಜೋಕುಲು ನಿಕಲ ಆಲೋಚನೆ ಬೇತೆ ಎಂಕಲ ಕಾಲೋಡು ಕಾಂಡದ ಸೂರ್ಯನ ಬಲ್ಪು ಎಂಕಲ ಲಕ್ಕ ಹೊಂದಿತ್ತು ಆಡ ಇತ್ತೆ ನಿಕಲ್ನ ಮೊಬೈಲ್ ದ ರಿಂಗ್ ಟೋನ್ ನಿಕಲ ಲಕ್ಕ ಉಂಡು ಡ್ಯಾಡಿ ಇತ್ತದ ಜನರೇಷನ್ ಏತ್ ಚೇಂಜ್ ಆಂಡಲ್ಲ ಧಕ್ ಧಕ್ तो दिल के अंदर ही होती है ना sama ಪಂಡ ನಿಕಲ ಜವಾನೆರ್ನ ದಿಲ್ ಕಿ ದಡ್ಕನ್ ಶುರುವಾನಾಗ ನಿಕಲ್ನ ಹೊಸ ಜೀವನ ಶುರು ಆಪುಂಡು ಆಂಡ ಎಂಕಲಂಜಿನ ಪ್ರಾಯದಕಲ್ಲ ದಿಲ್ ಕಿ ದಡ್ಕನ್ ಶುರುವಾನಾಗ ಜೀವನ ಬಂದಿನ ಫಿಲ್ಮದ ಆಂಟಿ ಟೈಪ್ ಕುರ್ದು ಆಪುಂಡು ಮಾರೆ. ಹಲೋ ಹಲೋ ಜಾನ್ಸನ್. ಹಾಂ ಯಾನ ಡಾಕ್ಟರ್ ಐವನ್ ಪಾತ್ರಂದಿಲ್ಲ ನಿನ್ನಮ್ಮ ಸೀರಿಯಸ್ ಉಳ್ಳೇರು ಹಾಂ ಆರು ಹಾಸ್ಪಿಟಲ್ ಅಡ್ಮಿಟ್ ಆರಕ್ಕೆ ಏನೊಂದಿಚ್ಚೇರು ಆರು ಅಡ್ಮಿಟ್ ಮಂತಿಚಿಂಡ ಆರು ಬದುಕನೇ ಬಂಗ ದಾದು ಪನೊಂದುಲ್ಲಾರು ಐವನ್ ಲೇಟ್ ಮನ್ಪೋಚು ಆಯ್ನಾತು ಬೇಗ ಬಾಂಬೆ ಊರಿಗೆ ಬರ್ತದೆ ಓಕೆ ಥ್ಯಾಂಕ್ಸ್ ಐವನ್ ದಾದಾನ್ ಜಾನ್ಸನ್ ಎನ್ನಮ್ಮ ಮಸ್ತ್ ಸೀರಿಯಸ್ ಉಳ್ಳೇರಿಗೆ ಅರ್ಜೆಂಟ್ ಅದೇನು ಊರಿಗೆ ಪೋಡು ಯಾನೆ ಬೈಯದ ಬಸ್ಸಿಟೆ ಊರಿಗೆ ಬಿತ್ತಾಡು ಬಸ್ ಕೊಡ್ತಿ ಶರ್ಟನ್ ಆಫೀಸ್ಗೆ ಫೋನ್ ಬಲ್ತದೆ ಫ್ಲೈಟ್ ಟಿಕೆಟ್ ಒಂದು ಬುಕ್ ಮಾಡ್ಬರ್ಪನ್ ಓಕೆ ಸರ್ ಬಕ ನಿಕ್ ಕಾಸದಾಲ ಅರ್ಜೆಂಟ್ ಇತ್ತು ನನಗೆ ಫೋನ್ ಬಂತು ಕೂಡಲೇ ನಿನ್ನ ಅಕೌಂಟ್ಗೆ ಟ್ರಾನ್ಸ್ಫರ್ ಬಂತು. ಓಕೆ ಸರ್ ದಾಲ ಪೋಡು. ಥ್ಯಾಂಕ್ ಯು ವೆರಿ ಮಚ್ ಬರ್ಪಯ್ಯ. ಟೇಕ್ ಕೇರ್. ಸೋಫಿಯಾ ನಿನ್ನ ಸೆಲೆಕ್ಷನ್ ಯಾನ್ ಮೆಚ್ಚೆ ಫ್ಯಾಂಟಾಸ್ಟಿಕ್ ಸೆಲೆಕ್ಷನ್ ಸೆಲೆಕ್ಷನ್ ಯಾ ಹಿ ಎ ರೈಟ್ ಚಾಯ್ಸ್ ಬೇಬಿ ಆಹಾ ಶರ್ಟನ್ ಉಲಾಯ್ ಪೋಲ ಒಂಜಿ ನಪ್ಪ ಪೇರ್ದ ಚಾಮಲ್ ಸರ್ ದಪ್ಪ ಪೇರು ಒಲ್ತು ಸರ್ ಇತ್ತೆ ಪುರ ನಿರ್ಪಟ್ ಪೇರತಿ ನಿರ್ಪಟ್ ಪೇರ ಎಂಕ ಆಪುಂಡು ನಮ್ಮ ಫಾರ್ಮರ್ಸ್ ದ ಮ್ಯಾನೇಜರ್ ಚಾರ್ಲಿ ಪೇರಿಗೆ ನೀರು ಕುಟ್ವೆ ನಾಂದು. ಓಹೋ ಅಂಚಣೆ ಒಂಜಿ ಬೇರೆ ಇತ್ತನೆ ಫಾರ್ಮ್ ಹೌಸ್ ಪೋಲ ಚಾರ್ಲಿ ದಾದ ಬಂತೊಂದು ಲೆಂತುಲ ರೈಟ್ ಸರ್. ಅಯ್ಯೋ ದೇವರ ಇಬ್ಬೆದಾಯ ಬರೀಡೆ ಬತ್ ಬಲಿ ಬಲಿ ತಾನೆ ದಿಢೀರಿಂದ ಫಾರ್ಮ್ ಹೌಸ್ ಹಂಚಿ ಬೈದಾರೆ ಎಲ್ಲಡೆ ಪೇರ್ ಮೀನಿ ಬೈಜದಾನೆ ಪೇರ್ ತಿಕ್ಕುಂಡು ಅಂಡ ಪೇರಿಡು ಪೇರು ಕಮ್ಮಿ ನೀರು ಜಾಸ್ತಿ ಇತ್ತು. ಅಯ್ಯೋ ಇತ್ತೆ ಸೆಕೆ ಆಯ್ತೆ ಅಂಚ ಪೂರಾ ಪೆತ್ತಲ್ಲ ಪೋದು ನೀರಡೇ ಕುಲ್ಲು ಅಂಚ ಪೇರ್ ನೀರಾಯ್ ಅಂಡ ಪೆತ್ತನ ನೀಡು ಬುಡ್ಪಿನ ಬುಡಂದೆ ಕುಲ್ಲುನ ಅವು ನಿನ್ನ ಬೇಲೆ ನಿಕ್ಕ ಬೇಲೆ ಮಲ್ಪೆರ ಆಯ್ಚಿನ ಅಂಡ ನಿನ್ನ ಬೇಲೆ ಇನಿಯ ಪೋಂಡೊಂದು ಯಾನಿ ಪೊನ್ನನ್ ಮದುವೆ ಅಂಡ ಎನ್ನ ಅಪ್ಪನ ಕನ ಪೂರ ನಿಜ ಆಪುಂಡು. ಡ್ಯಾಡಿ ನಾನು ಪೆದ್ದದ ಪೇರು ಎಂಚ ಪೊರಿಪುನ್ ಬಂದು ಪ್ರಾಕ್ಟೀಸ್ ಮಲ್ಪುವ ಆ ಬಗ ಹೇಳ್ತಾನೆ ದೇರ್ದ ಬಗಲೆ ಜೂಲಿ ಕಾಲೇಜಿಗೆ ಒಂದು 15 ದಿನ ರಜೆ ಉಂಟದ್ದು ಪದ್ದೆ ಫಾರ್ಮ್ ಹೌಸ್ಗೂ ಕುಲ್ಲರ ಬೈದಲ್ಲ ಓನ್ಲಿ 15 ಡೇಸ್ ಅಂದ ಒಂತೆ ಜಾಸ್ತಿ ಅಂತೀರ ಬಂದ್ಯಾ. ಹಲೋ ಐ ಆಮ್ ಸರ್ಟನ್ ಈ ಪೋಲ ಪಲ್ಲ ಪೆತ್ತದ ಪೇರೆದು ಶೋಕುಡು ಬರಿಲ್ಲ ಆ ಪೆತ್ತ ತಪ್ಪು ಜಾಗ್ರತೆ ನಲ್ಲ ಈ ಪಣ್ಣು ಕಿದಕ್ಕೆ ಪೇರ್ ಬರಿಯರ ಬೋಪಿನ ಅತ್ತ ಮದ್ಮೆ ಬೋಪಿನ ಈ ನಮ್ನ ಆಯ್ತಾ ಒಂದು ಚುಲಿ ಈ ಪಂಡಿನ ಪಾತ್ರ ಸರಿ ಪೆತ್ತ ನೀರು ಉಪ್ಪಡೆ ಉಪ್ಪದ್ದೆ ಕುಲ್ಲಡೆ ಅವೇನು ತೂಪಿನ ಬೇಲೆ ಎದ್ದ ಆ ಬೇಲೆದ ಬಿಡಿ ಯಾರು ಸರಿ ಬತ್ತಿ ಜಡ ಎದ್ದ ಬೇಲೆ ಪೋವಡೆ
ಏರ್ ಬಣ್ಣೀರ್ನ ಬೇಲೆ ಪೋಪುನ್ ಬಂದು ಇರ್ನದ ತಪ್ಪೇ ಇಜ್ಜಪ್ಪ ಪೆತ್ತ ಬೋದು ನೀರಿಡುಗುಲುಂಡ ಪಾಪ ಈಡ್ದಾದ ಮಲ್ಪುನು ಯಾನ್ ಇರೇನತ್ ಆ ಪೆತ್ತನೆ ಬೇಲೆ ದೆಪ್ಪ ತುಳಿ ಆಂಟಿ ಜಾನ್ಸನ್ ಬೈದೇರು ತುಲೆ ಅಮ್ಮ ಯಾನ್ ಬತ್ತೈತೆ ಇರಕ್ಕೆ ದಾಲಾಪು ಜಮ ಇರ್ ಮಸ್ತ್ ವರ್ಷ ಖುಷಿಟ್ಟು ಬದುಕೋರಮ್ಮ ಅಂಡ್ ಇರ್ ಬೇಗ ಹಾಸ್ಪಿಟಲ್ ಅಡ್ಮಿಟ್ ಔಟ್ ಮಗ ಈ ಪಣ್ಣಂದ ಯಾನ್ ಆಸ್ಪತ್ರೆಗೆ ಅಡ್ಮಿಟ್ ಆಯ್ರ ತಯಾರುಲ್ಲೆ ಅಂಡ ಆ ದೇವೇರು ನಿನ್ನ ಅಪ್ಪಗೆ ಜಾಸ್ತಿ ಆಯಸ ಕೊಡ್ತಿಜೇರು ಮಗ ಜಾನ್ಸನ್ ಆ ದೇವರು ಏಪ ನನ್ನ ಕೊನ್ನ ಪೇರಂದು ಎಂಕ ಗೊತ್ತುಜಿ ಮಗ ಹಿಡ್ದಾತ್ರ ಮಗ ಯಾನ್ ಸೈಪನರ್ ದುಂಬು ನಿನ್ನ ಮದ್ಮೆದು ಇರ ಆಸೆ ಇಂಕೆ ಅಮ್ಮ ಇರ್ ನಾಸೆನ್ ಯಾನ್ ಈಡೇರಿಸ ಇರ್ ದಾದ ಪನ್ಪರ ಯಾನವೆನ್ ಮನ್ಪ ಅಂಡ ಶುರುಕೀರು ಹುಷಾರಾವಡಮ್ಮ ಸಿಂತಿ ಯಾನಿಕ್ ಪಂತಿ ಜನ ಜಾನ್ಸನ್ ಇಂಕ್ ಏಪಲ್ ಇಂಕ ಬೇನೆ ಮನ್ಪುಜಿ ಅಂದೆ ಏಪಲ್ ಇಂಕ ಬೇನೆ ಮನ್ಪುಜಿ ಜಾನ್ಸನ್ ಯಾನ ನಿನ್ನ ಮದುವೆಯನ್ನು ಸಿಂತಿನೊಟ್ಟಿಗೆ ಮನ್ಪೊಡೊಂದಿಲ್ಲ ಸುರುಕ್ ಹಾಸ್ಪಿಟಲ್ಗೆ ಅಡ್ಮಿಟ್ ಆದ ಹುಷಾರಲ್ಲ ಬಾಕಿದ ವಿಷಯ ಬೊಕ್ಕ ಬಾತಿರ್ಗಮ್ಮ ఇంకా ఆతుపుడుతూ తిక్కన్న మగ ಸಿಂತಿ ರಾತ್ರಿ ಪಗಿಲಂತೂ ಒಂದೇ ಆಲೆನ ಸೇವೆ ಮಂತದಲ್ಲ ಇನ್ಯಾನ ಜೀವಡು ಇಲ್ಲೆಂದಂಡ ಐಕ ಕಾರಣ ಸಿಂತಿ ದಾದ ಯೋಚನೆ ಮಂತಂದಿಲ್ಲ ಮಗ ನಿಕ್ ಎನ್ನ ಆಸೆ ನೆರವೇರ್ಸಾರ ಆಪುಜಿ ಪಂದಾಂಡ ಮಲ್ಲೆಜ್ಜಿ ನಿಕ್ ಯಾನ್ ನಾಲ್ದಿನ ಹೆಚ್ಚು ಬದುಕಿನ ಆಸೆ ಇಚ್ಚಿ ಬಂದಾಂಡು ಮಲ್ಲಜ್ಜಿ ಮಗ ಏಪನೆ ಪೊಪ್ಪಿನ ಜೀವ ಅಮ್ಮ ಬೇಗನೆ ಅಮ್ಮ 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 ಇರ್ ಸುರುಕು ಹಾಸ್ಪಿಟಲ್ ಅಡ್ಮಿಟ್ ಅಲ್ಲ ಅಮ್ಮ ಯಾನ್ ಬಕ್ಕ ಪೂರ ಮನ್ಪು ಅಮ್ಮ ಇರ್ ಪನ್ಲಕ್ಕ ನಾನು ಮನ್ಪು ಅಮ್ಮ ಇರ್ ನಾಸೆ ಯಾನ್ ನೆರವೇರ್ಸಾವೆ ಅಮ್ಮ ಇರ್ ನಾಸೆ ನೆರವೇರ್ಸಲ್ಲ ಅಮ್ಮ ಇರ್ ನಾಸೆ ನೆರವೇರ್ಸಲ್ಲ ಇರ್ ಸುರುಕು ಹಾಸ್ಪಿಟಲ್ಗೆ ಅಡ್ಮಿಟ್ ಅಲ್ಲ ಅಮ್ಮ ಇರ್ ನಾಸೆ ನೆರವೇರ್ಸಾವೆ ಅಮ್ಮ ಇರ್ ಪನ್ಲಕ್ಕ ಯಾನ್ ಸಿಂತ್ಯಾನ್ ಮುದ್ದೆ ಅಮ್ಮ ಮಗ ಎನ್ನ ಆಸೆ ನೆರವೇರ್ಸವು ಬನ್ಪಿನ ನಂಬಿಕೊಂಡು ಮಗ ಹೇ ಡ್ಯಾಡಿ ಈ ತಾನೇ ಇತ್ತು ಬೇಗ ಲಕ್ಕಿನಿ ನಿದ್ರೆ ಬೈಜೆ ಮದ್ಮೆಗೆ ಬೈದಿನ ಪೊಣ್ಣು ಇಲ್ಲಡುಪ್ಪುನಾಗ ನಿದ್ರೆ ಎಂಚ ಬರ್ಪುಂಡ ಡ್ಯಾಡಿ ಈ ಇತ್ತನೆ ಜಾನ್ಸನ್ ಗೊಂಜಿ ಫೋನ್ ಮನ್ಪು ನಿನ್ನ ಮದ್ಮೆದೊಂದು ಡೇಟ್ ಫಿಕ್ಸ್ ಮನ್ಪು ಓರ ನಿನ್ನ ಮದ್ಮೆ ಆಂಡ ಎನ್ನ ಮಾತ ಬಿಸ್ನೆಸ್ ಜಾನ್ಸನ್ ಕೈಟು ಕೊರ್ದು ಯಾನು ಖುಷಿ ಇಟ್ಟು ಸೈಪೆ ಡ್ಯಾಡಿ ರಂಚದಾಯ ಪಾತೇರುವಾರ್ ಒರ ಜಾನ್ಸನ್ ಬಾಂಬೆ ಬರಾಡ್ ಬೊಕ್ಕ ಎಂಕುಲು ಕಾಂಡಿನ ಎಂಗೇಜ್ಮೆಂಟ್ ಆದ ಬೈಯದಲೈ ಮದಿಮೆ ಅಪತ್ತುಲೆ ರಾಕಿ ಈರ್ನ ಸಿಂತಿ ಬೇತೆಯವರಿಯ ನಾಯಲ್ ದೇವೇರು ಪಂತೆರು ಮದ್ಮೇತ್ನಿನ ಪೊಣ್ಣುನ ಮಿತ್ತ ಆಸೆ ದೀವರೆ ಬಲ್ಲಿ ಈ ನನ್ನ ಸಿಂತಿನ ವಿಷಯ ಬಿಡು ಬೇತೆ ಪೊಣ್ಣಲೆಂತೂಲ ಮಿಕ್ಕ ನನ್ನ ಗುರುಕುಲಾಪಿನ ಯೋಗ ಉಂಡ್ಯಾ ಆ ರಾಕಿ ಇತ್ತೆ ನಿಕ್ಕು ಅವು ಜಾನಿ ಮುಟ್ಟುದಿನ ಪೊಣ್ಣು ದಾಯಿಗ್ ಆ ಸೆಕೆಂಡ್ ಹ್ಯಾಂಡ್ ಪೊಣ್ಣನ ದಾಯಿಗ ಆಸೆ ಯಾನು ಮಡ ಮಲ್ತಿನ ಗ್ಲಾಸು ಈ ಪರ್ನಗ ನಿಕ್ಕ ಮಡ ಪಂದಾತುಚಿ ಇತ್ತ ಈ ಸಿಂತಿನ ಮಡ ಆತಿನ ಸೆಕೆಂಡ್ ಹ್ಯಾಂಡ್ ಪೊಣ್ಣು ಬನ್ ಯಾನ್ ಅಂಚ ಪನ್ನಿನ ಹತ್ತು ರಾಕಿ ನಿನ್ನ ಉದ್ದೇಶ ಎಂಚಲ ಉಪ್ಪಡು ರಾಣಿ ಎನ್ನ ಸಿಂತಿ ಇತ್ತ ಬೇತವರಿಯ ನಾಯಲು
ಮಲ್ಲಜ್ ಒಂಜಿ ಸರ್ತಿ ಜಾನ್ಸನ್ ಮುಂಬೈಗೆ ಬೋಡ್ ಬಾಕ್ಕ ತೋಜಾವ ಈ ರಾಕಿನ ರಾಕೆಟ್ ದ ಕಾರ್ಬರ್. ಜಾನ್ಸನ್ ಹೆಂಗ್ ಗೊತ್ತುಂಡು ಎರ್ನ ಅಮ್ಮನ ಹಟೋಗು ಅರ್ನ ಖುಷಿಗೋಸ್ಕರ ಈರನ್ನ ಕೈ ಪತ್ತಿಯಾರು ಆಂಡಲ ಇರೆಗ್ಯಾನ್ ಇಷ್ಟ ಹೆಜ್ಜಿ ಬಂದಾಂಡ ಇರ್ದಾಲ ಬೇಜಾರು ಮನ್ಪೋಡ್ಚಿ ಇರ್ನ ಅಮ್ಮನ ಎದುರು ನಮ್ಮ ಕಂಡನೆ ಬೊಡಿದಿಲ್ಲ ಕೊಪ್ಪುಗ ಬೊಕ ಇರ್ನ ಖುಷಿ ಪ್ರಕಾರ ಬೋಡಿತಿಲ್ಲ ಕೊಪ್ಪುಲೆ ಯಾನ್ ಒಯ್ಕ್ಲ ಅಡ್ಡ ಬರ್ಪುಜಿ. ಇಜ್ಜಿ ಸಿಂತ್ಯ ಈ ನಮ್ಮನ್ ಪೊರ್ಲುಡ್ತು ಒಂದು ಮಸ್ತ್ ಉಪಕಾರ ಬಂತದ ಅಂಡ ಯಾನಿ ನನ್ನ ಮದ್ಮೈನ ಆಯ್ತ ಖಾಲಿ ಋಣ ಸಂದ ಇಲ್ಲ ಕಾಂಡ್ ಬುಕ್ಕ ನಿನ್ನೆ ಬರೀತಾರ ಎನ್ನಾನೆ ಬರ ಏರ್ದಾದ ಮನ್ ಬರಕು ಮಾತಾ ದೇವಿರ್ನ ಗೊಪ್ಪು ಅರ್ನ ಗೊಪ್ಪದೆದುರು ಯಾನ್ ಈ ಅಮ್ಮ ಖಾಲಿ ಪಾತ್ರದಾರಲ್ಲಿ ಮಾತ್ರ ಯಾನ್ ನಿನ್ನೊಟ್ಟಿಗಿಲ್ಲ ಸಿಂತ್ಯಾ ಯಾನಿಕ ಮೋಸ ಮನ್ಪುಜಿ ನಂಬಿಕೆಡು ಚರ್ಚೆಡು ಮಾತೆರ್ನೆದುರುಂತದು ಯಾನಿಕ್ಕೆ ಭಾಷೆ ಕೊಡ್ತೆ ಆ ಭಾಷೆನ ಯಾ ಮುರಿಪವೆ ಒಂಜಿ ಸೆಕೆಂಡ್ ಬರ್ಪೆ. హలో ఎంచల్ల నిన్ను మమ్మీ ఎంచల్లేరు ఊరుకు పోతే నన్ను మరతన అది ఏరే నండ్ల మధ్య ಅದವಳೆ ಸೆಟ್ಲ್ ಆಪಿನ ಪ್ಲಾನ್ ತುಲಾ ಈ ಅಂಚ ಮಿನಿ ಮಂತಾಡ ಯಾನ್ ಸೂಸೈಡ್ ಮಂತದ ಕುಲೆ ಆದ ರಾತ್ರಿ ಪಗೆಲ್ಲಿನ ಬುಡಿದಿಗೆ ಉಪದ್ರ ಕೊಟ್ಟ ಯಾನ್ ಕುಸಲ್ ಮಂತೊಂದಿತ್ತು ಜಾನು ಡ್ಯಾಡಿ ಏಪಲ ನಿನ್ನ ಬಗ್ಗೆನೇ ಪಾತಿರೊಂದಿಪ್ಪೇರು ಈ ಏಪ ಬರ್ಪಂದ್ಕೆ ಏನೊಂದಿತ್ತೇರು ಯಾನಾಡ ದಾದಪ್ಪ ನೋಡ್ಜಾನು ಯಾನೆ ಬೇಗ ಬರ್ಪೆ ಊರುಡ್ದು ಪಿದಾಡ್ನಾಗೆ ಹಿಂಗೆ ಕಾಲ್ ಮನ್ಪು ನೀನನ್ ಪಿಕ್ ಮನ್ಪೇರೆ ಏರ್ಪೋರ್ಟ್ ಬರ್ಪೆ. ಓಕೆ ಬಾಯ್. ಹಾ ಓನ್ಲಿ ಬಾಯ್ ಎಂಕ ಕಿಸ್ಸರ್ ಕೊರ್ಪೇರು ತುಕ ಬೇಗ ಬೇಗ ಕಿಸ್ ಕೊರು. ಹಲೋ ಎಂಕ ಕೇನುಂದಿಜ್ಜಿ ಕಮಾನ್ ಕಮಾನ್ ಫಾಸ್ಟ್ ಬೇಗ ಕೊರು ಫಾಸ್ಟ್ ಫಾಸ್ಟ್. I love you ಜಾನು. ಈರ್ ಫೋನ್ ಇಡ್ ಪಾತಿರ್ನ ಬಾರಿ ರೊಮ್ಯಾಂಟಿಕ್ ಆಯಾರ ಏರ್ನ ಫೋನ್ ಅವ್ ರಾಂಗ್ ನಂಬರ್ ಇರ್ನ ಗರ್ಲ್ ಫ್ರೆಂಡ್ನ ಬಾಂಬೆಡ್ ಬುರ್ದು ಬೈದ ಜರತೆ ಬುರ್ದು ಬತ್ತಡ ಈದಾದ ಮನ್ಪ ಯಾನೀರೆಗೆ ಅಲ್ಲಿನ್ ಬಂತ ಅಂತ ಕೊಡ್ತುವೆ ಬೊಕ್ಕ ಈ ಎನ್ನ ಓರಿದಿನ ಜೀವನನ ಇರ್ನ ನೆನಪುಡೆ ಬದುಕುವೆ. என்னுடல பிரீத்தி கனಲು இத்தனை ஜனி ஆண்டு வல்காயரேக்கு என்ன புண்ணியனே கை கட்டு நடப்பாலே ಜಗ ಸೇರಿದೆ ಈ ಮನಸ್ಸು ನಿನ್ನ ಜೊತೆ ಪತ್ತು ಸೇರಿದಾಂಡು ಎನ್ನುಡಲ ಪ್ರೀತಿ ಕನಲು ಇತ್ತನಿ ಜನೆ ಆಂಡು ಬಲ್ಪಾಯ ಈ ಅಂಕ ಎನ್ನ ಪುಣ್ಯನೇ ಕೈ ಪತ್ತು நடப்பாவே ಜೊತೆ ಸೇರಿದೆ.
అక్కిదంచరాక ప్రేమలు కొడే రెక్కెదాంతి తిరుగుడు ప్రీతి బానోడే అక్కిదంచరాక ప్రేమలు కొడే రెక్కెదాంత ತಿರುಗುಡು ಪ್ರೀತಿ ಬಾನೋಡೆ ಅಪರೂಪದ ಸೃಷ್ಟಿ ನಿನ್ನ ರೂಪನೇ ಆ ದೇವರ ಸಾಕ್ಷಿ ಈ ನನ್ನ ಎನ್ನನೇ ಅಪರೂಪದ ಸೃಷ್ಟಿ ನಿನ್ನ ರೂಪನೇ ಆ ದೇವರ ಸಾಕ್ಷಿ ಈ ನನ್ನ ಎನ್ನನೇ ಈ ಮನಸ್ಸು ಜೊತೆಟು ಬತ್ತ ಸೇರಿದಾಂಡು ಎನ್ನುಡಲ ಪ್ರೀತಿ ಕನುಲು ಎತ್ತೆ ನಿಜನಿ ಹಾಂಡು ಬಲ್ಪಾಯ ಏಂಕ್ ಎನ್ನ ಪುಣ್ಯನೇ ಕೈಪತ್ತು ನಡಪಾವೆ ಜೊತೆ ಸೇರಿದೆ ಎನಕನ ತಾರಮನಿಗೀರು ರಾಜನೇ ಇರಿಸೇವೆ ಮಲ್ಪಿಯಾನ ರಾಣಿ ಎನಕನತ ಅರಮಣಿಗೀರು ರಾಜನೇ ಇರಿಸೇವೆ ಮಲ್ಪಿಯಾನ ರಾಣಿ ಎನ್ನ ಜೀವದ ಉಸುಲೆ ನಿನ್ನ ತಿಳಿಕೆನೆ ಈ ಬತ್ತಿ ಬದುಕೆ ನನ್ನ ಸ್ವರ್ಗನೇ ಎನ್ನ ಜೀವದ ಉಸುಲೆ ನಿನ್ನ ತಿಳಿಕೆನೆ ಈ ಬತ್ತಿ ಬದುಕೆ ನನ್ನ ಸ್ವರ್ಗನೇ ಈ ಮನಸ್ಸು ಏರ್ನ ಜೊತೆಟು ಬತ್ತ ಸೇರಿದಾಂಡು ಎನ್ನುಡಲ ಪ್ರೀತಿ ಕನುಲು ಇತ್ತೆ ನಿಜನಿ ಹಾಂಡು ಬಲ್ಪಾಯರೆ ಈರೆಂಕು ಎನ್ನ ಪುಣ್ಯನೇ ಕೈಪತ್ತು ನಡಪಾರೆ ಜೊತೆ ಸೇರಿದೆ ಈ ಮನಸ್ಸು ನಮ್ಮ ಜೊತೆಗೆ ಬತ್ತ ಸೇರಿದಾಂಡೆ ನಮ್ಮುಡಲ ಪ್ರೀತಿ ಕನಲು ಇತ್ತ ನಿಜನೆ ಆಂಡೆ ಬಲ್ಪಾಂಡೆ ಈ ಬದುಕು ನಮ್ಮ ಪುಣ್ಯನೇ ಕೈಪತ್ತು ನಡಪೋಗ ಜೊತೆ ಸೇರೊಂದೇ ಯೋಚನೆ ಮಲ್ತೊಂದುಲ್ಲಾರ ಶೆಲ್ಟನ್ ಅಂಕಲ್ ಅಂಕಲ್ ಅಯ್ಯೋ ಯಾನೆ ನಿನ್ನ ಅಮ್ಮನ ಫಲಾಯನ ಅತ ಅಮ್ಮನ ಮೆಗ್ಗೆನ ಅಂಕಲ್ ದಾಯಲೆಪ್ಪುನು ಎಂಕ ನಲ್ಲ ಮದ್ಮೆನ ಆತಿಜಿ ತುಲಾ ಕರಿ ತುಲಾ ದಾದಾಂಡು ದಾದಾ ಆತಿಜಿಂದ ಕೇಳಲ್ಲ ಎನ್ನ ಲವ್ ಸ್ಟೋರಿ ವಿನಿ ಈ ಸರಿ ಕೇಂಡಡ ಇನ್ನ ಕನ್ನಡ ನೀರು ಬಂದು ಎನ್ನ ಲವ್ ಸ್ಟೋರಿದ ಹೀರೋಯಿನ್ ಬಂದರು ಜೂಲಿ ಎಂಕಲ ಫಾರ್ಮರ್ಸ್ ದ ಎಂಕಲ ಮ್ಯಾನೇಜರ್ ಚಾರ್ಲಿನ ಮಗಲು ಎಂಕ ಲೈಕ್ ಆತ ನಮ್ಮ ಫಾರ್ಮರ್ಸ್ ದ ಪೆತ್ತುಲೆನ್ ಮಾತ ಅಲ್ಲ ಕೈಟ್ ಇಂಚ ಮುಟ್ಟುನಾಗ ಎನ್ನ ಜೀವದಲ್ಲೇ ಕರೆಕ್ಟ್ ಮಾಸ ಇಲ್ಲ ಕಾಪುದು ಎಂಕಲೆ ಟಚ್ ಮಾಡ್ಬಿಡು ಎಂಕಲೆ ಟಚ್ ಮಾಡ್ಬಿಡು ಟಚ್ ಮಾಡ್ಪರೆಂಡ ಅಂದೆ ಅಪಗಂಡ ಇರಗಿ ಒಂಜಿ ಐಡಿಯಾ ಕೊರ್ಪ ಐಡಿಯಾ ಇಡಬಲಗೆ ಪನ್ನು ಓಟೆ ಪೋಪ ಅಂಚಿಚ್ಚಿ ತಾಲ ತೋಚಿ ಲೆಫ್ಟ್ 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 ಫುಲ್ ಪೆತ್ತಲೊಂದು ದೊಂಕತ ದೊಂಕನ ನಿಕ್ಕತ ಸೆಕ್ಯೂರಿಟಿ ಸೆಕ್ಯೂರಿಟಿ ಇನಿಯಾಂಡಲೆ ನಪ್ಪನ ಆಸೆ ಈಡೇರ್ನತ ಅವಡು ಅತಿ ಅಂದುದಾದ ಪತಮೈದ ಎನ್ನ ಬಡದಿ పేరు పత మర్రబంతి అవెన్ పతందు యాన్ ఇడే బైద బడది ఎన్న కాతుదలಲ್ಲಿ ನಿನ್ನ ಬಡಿದ್ರೆ ಬನ್ನಿ ಇನ್ನಿತ್ತ ಬೇಲೆ ಸರಿಟ ಆಂಡ್ ಪಂದಾಂಡ ಕಾಲಿ ಪೇರತ್ ಇಡಿ ಪೆತ್ತನೆ ಕೊರ್ಕ ಇತ್ತ ಜೂಲಿ ಬರ್ಪಾನೆ ಎನ ನಿತ್ಯ ಇಂಚ ಇಂಚ ಅಪ್ಪದು ಪೆತ್ತದ ಪೇರ್ ಬರಿಲ್ಲ ಜೂಲಿ ಬತ್ತಲು ಜೂಲಿ ಬತ್ತದು ಎನಲ್ಲ ಟಚ್ ಮಲ್ಪಲ್ಲ ನಿನ್ನ ಅರ್ಥ ಮಾರ ಎನನ್ನ ಟಚ್ ಮಾಡ್ತಾರ ಅರ್ಪಿನಾಲ್ ಸೆಕ್ಯೂರಿಟಿ ಪೆತ್ತದಲಕ ಸರಿ ಯಾರಿದಿಲ್ಲ
ಅವು ಏಟದಲ್ಲ ಕಾಣ್ಯ ಪೆತ್ತದ ಕಾರಿದ್ಯಾ ನಾನು ಶೋಕು ಮಲ್ತದ ಬೊರಿಯದ ಕಲ್ತಿದೆ ಇಂಕಿನಿ ಮಸ್ತ್ ಪೇರ್ ಕೊರ್ಲಾವಾ ಡ್ಯಾಡಿ ಪೆತ್ತದ ಕೆರ್ನಲ್ ತಿಕ್ಕೊಂದಿ ಜಂಕ್ ತಿಕ್ಕುಜಾ ಸಭಾ ಕೈಪಾಡು ತಿಕ್ಕೊಡು ತಿಕ್ಕೊಂಡು ಡ್ಯಾಡಿ ತಿಕ್ಕೊಂಡು ಡ್ಯಾಡಿ ಪೆತ್ತ ಪೇರ್ ಕೊರೊಂದಿಜ್ಜಿ ತಾಡ ಪೆತ್ತ ಪೇರು ಕೊರುದಿಜ್ಜಾ ಪೆತ್ತಗೆ ಇತ್ತ ಬಾರಿ ಚರ್ಬಿ ಆಗ್ತದೆ ಯಾಲ ತೊಪ್ಪೆ ಎಂಚ ಕೊಪ್ಪಿದ್ದ ಪೇರ್ ಬರೋದು ಡ್ಯಾಡಿ ಪೆತ್ತ ರೆಡಿಮೇಡ್ ಪ್ಯಾಕೆಟ್ ದನೆ ಪೇರ್ ಕೊರೊಂದುಂಡು ತೂಲೆ ದೇವರ ಪೇರ್ ಕೆಡ್ಡ ಪ್ಯಾಕೆಟ್ ಇಡೆ ಕೊರ್ಪುಡ ಪೆತ್ತ ನಲಜಿ ನಾಲ್ ಪಾಡ್ವೆ ನಲಜಿ ನಾಲ್ ಕೊರ್ಪುಡ ಮಗ ಈ ಸಿಂತಿನಲ್ಲಿ ಎತ್ತಂಪೋತೊಂಡ ಬಾಂಬೆಗೆ ಪೋನಾಗ ಇಂಕ ಮಸ್ತ್ ಖುಷಿ ಆಯ್ತು ಅಮ್ಮ ಇರೇನು ಒಡ್ತಿನೇ ಬುಡ್ದು ಸಿಂತಿನ ಎಂಚಲೆ ತಂಪೋಪಿನಿ ಈರೆಗೆ ಹುಷಾರಿಜ್ಜಮ್ಮ ಈ ರೇಪ ಹುಷಾರಾಪಾರ ಐದು ಬಕ ಇರೇನ್ ಲಾಲ ಒಟ್ಟಿಗೆಲೆ ತಂಪೋಪ ನಿನ್ನೆ ಇಷ್ಟ ಮಗ ಆಶೀರ್ವಾದ ಮನ್ಪ ದೇವರೆಡ್ಡೆ ಮನ್ಪಡೆ ಪೋದು ಬಲ ಪೋದು ಬರ್ ಜಾಗ್ರತೆ ಸಿಂತಿ ಸಿಂತಿ ಅಮ್ಮನ್ ಪೊರ್ಲುಡ್ತು ಅನ್ಲ ಯಾನ್ ಬಾಂಬೆ ಪೈ ಕೂಡಲೇ ಸುರು ಕೊಂಚ ಇಲ್ಲು ಮನ್ಪ ಅಡ್ಬಕ್ ರಡ್ ಜನಲ್ಲ ಬಾಂಬೆಗೆ ಅನ್ಲ ತುಂಬಪ್ಪ ಬಾಂಬೆ ಪೋದಾಯಿ ಬೊಕ್ಕ ಮದಿಮೆ ದೊಂಗಿಲದೆ ಪೊರ್ಚಿ ಮದಿಮೆ ದೊಂಗಿಲನ ದಯಂಚ ಬಾಂಬೆಡ್ ಎಲ್ಲಿಲ್ಲ ಸ್ಕರ್ಟ್ ಪಾಡ್ನ ಪೊಣ್ಣುಲೆ ಗೊತ್ತಾವಡು ಈರ್ ಮದ್ಮೆ ಆತರ ಬಂದು ಸಿಂತಿ ನಿನ್ನ ನಾಲಿಡುಪ್ಪನ ಕರಿಮನ್ ಕೊರು ಯಾನ್ ನಾಲ್ಡು ಬಡೋನ್ ತಿರ್ಗುವೆ ಅಮ್ಮ ದಾದಾಂಡು ದಾಲೆಜ್ಜಿ ಮಗ ಏನ ಕನ್ನಡಕ ತೋಜೊಂದಿಜ್ಜಿ ಅಟಿಲ್ದ ಕೊಂಡಿಡಲು ಉಪ್ಪುಡು ಯಾನ್ ಪೋದ್ ಕನಪೆ ಉಂತ್ಲೆ ಅಮ್ಮ ಯಾನ್ ನಾಡ್ದು ಕನಪೆ ಬರ್ಚಿ ಮಗ ಬರ್ಚಿ ಯಾನ್ ಕನಪೆ ನಿಕ್ಕಲ ನಡಪಡು ಎಡ್ಡೆನೆ ಅಂಡ್ ಅಮ್ಮನ ಕನ್ನಡಕ್ಕೆ ಇಜ್ಜಂದಿನ ತೂತುಂಡ ದಾದೆ ಎನ್ನುದು ದಾದನ ಸಂತಿ ಅಮ್ಮಗ ಕೈ ತಲ್ದ ಮಾತ್ರ ತೋಜ್ಜಿ ದೂರದ ಮಸ್ತ್ ಶೋಕ್ ತೋಜುಂಡು ಓಕೆ ಸಿಂತಿ ಬರ್ಪೆ ರಾಕಿ ರಾಕಿ ಉಂತುಲ ದಯ ನಿಕ್ಕೊಂಜಡ್ಡೆ ಸುದ್ದಿಂಡು ದಾದಾ ಬನ್ ಟೈಮ್ ವೇಸ್ಟ್ ಮಾಡ್ಪೊಚ್ಚಿ ಸಿಂತಿನ ಕಂಡನಿ ಜಾನ್ಸನ್ ಬಾಂಬೆ ಪೋಯಿ ಬಾರಿ ಎಡ್ಡ ಸುದ್ದಿ ಅಂಚಂಡ ಎನ್ನ ಸಿಂತಿ ಇಲ್ಲದ ಒತ್ತಿ ಉಲ್ಲ ಅಂಚಂಡ ಯಾನ್ ಪೋಡ ಪೋಬೆ ಹಲೋ ಹಾಯ್ ಸೋಫಿಯಾ ಯಾನ್ ಇಲ್ಲಡ್ದು ಬಾಂಬೆ ಪಿದಾಡಿಯ ಇತ್ತ 10 ನಿಮಿಷ ಮ್ಯಾಂಗ್ಳೂರ್ ಏರ್ಪೋರ್ಟ್ಗೆ ರೀಚ್ ಆಪ ಓ ದಟ್ಸ್ ಗುಡ್ ಎತ್ ಪೊರ್ತದ ಫ್ಲೈಟ್ ಜಾಮ್ 10 o'clock ಈ ಟೆನ್ಷನ್ ಮನ್ ಪರೆ ಪೋಚಿ ಯಾನ್ ನೋ ಈ ಏರ್ಪೋರ್ಟ್ ರೀಚ್ ಆನಾಗ ಯಾನ್ಲ ಡ್ಯಾಡಿಲ ನಿಕ ಆಲ್ರೆಡಿ ವೇಟ್ ಮಂತದಿಪ್ಪ ಓಕೆ ಯಾನ್ಲ ಡ್ಯಾಡಿಲ ನಿಕ್ಕೋಸ್ಕರ ಸರ್ಪ್ರೈಸ್ ಅರೇಂಜ್ ಮಂತದ ಸರ್ಪ್ರೈಸ್ ಓಕೆ ಬಾಯ್ ಬಾಯ್ ಹ್ಯಾವ್ ಅ ಸೇಫ್ ಫ್ಲೈಟ್ ಐ ಲವ್ ಯು ಜಾನು ಲಾ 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 ಶರ್ಟಾನ್ ಬತ್ತೆ ಸರ್ ಬತ್ತೆ ದಾದಣ್ ಸರ್ ಶರ್ಟಾನ್ ಯಾನೆನ್ನ ಮರ್ಮೇಲೆ ತೊಂದು ಬರ್ರೆ ಸೋಫೆನೊಟ್ಟಿಗೆ ಏರ್ಪೋರ್ಟ್ ಪೋಪೆ ಹಾಂ ರೋಸಿ ಆಫೀಸ್ ಇರೋದು ಬರ್ಪಲ್ ಫೈಲ್ ಬತ್ತೊಂದು ಅವನ್ ತೊಂದಿಲ್ಲ ಸರ್
ಮಸ್ತ್ ಥ್ಯಾಂಕ್ಸ್ ಸರ್. ಅಮ್ಮನ ಆಸೆ ಈಟೇರು ನೀನಿ ರೂಸಿ ನನ್ನ ಲೈಫ್ ವೈಫ್ ಅನ್ಪೆ. ಓ ಮರೆ ಅಲ್ಲೇನು ವೈಫ್ ಅನ್ಪೊಚ್ಚಿ ಫೈಲ್ ದೆತ್ತು ಉಲೈದಿಲ್ಲ ಬನ್ನಿ ಸಾಧ್ಯ ಸರ್ ಇದು ಎನ್ನ ಇಡೀ ಮೂಡು ಲಗಡ್ದೆತ್ತಾರೆ, ಎನ್ನ ಅಮ್ಮನ ಆಸೆ ಲಗಡ್ದೆತ್ತಾರೆ. ಸೋಫಿಯಾ ಐ ಆಮ್ ರೆಡಿ. ಹಲೋ ಇಲ್ಲಡೆ ಏರಂಡಲ ಉಳ್ಳೇರಾ? ಅರೆ ಏನು ಏರ್ ಬರ್ತೀನಿ ಬಾಸ್ ಇಲ್ಲಡಿಜ್ಜೇರೆ ಈ ಫೈಲ್ ಪತ್ತೊಂದು ಬರ್ರೆ ಪಂತೇರೆ. ಬಾಸ್ ಇಲ್ಲಲ್ಲಿಜ್ಜೇರಿ ಮಲ್ಲ ಬಾಸ್ ಉಲ್ಲೇರು ಕೊರ್ಲೆ ಆವ್ ಬರ್ಪೆ ಅನ್ನ ಪಿದಣ್ಣ ಈ ಎಂಚಲ ಬೈದಾರು ಒಂಜಿ 2 ನಿಮಿಷ ಉಂಟು ಪಾತಿಡ್ದು ಪೋಲೆ ಒಕ್ಕ ಎಂಚೊಲ್ಲಾರು ಮದ್ನೆ ಪೇರ್ನ ಎಡ್ಡೆ ಆಣ್ ತಿಕ್ಕಂಡ ಎಲ್ಲೇನೆ ಅಪ್ಪೆ ಎಲ್ಲೇನಾ ಈ ನಿಮ್ಮಿನ ಯಾವಂದ ಎಡ್ಡೆ ಆಣ್ ತಿಕ್ಕೊಡತೆ ಉಪ್ಪೆರೆ ಒರಿ ಆನುಲ್ಲೆ ಬೊಲ್ದು ಬೊಲ್ದ ಅದು ಲಟ್ಟೊಲ್ಲೆ ಗಂಗಸನ ಪೂಜೆ ಸಿಗರೇಟ್ ಒಯ್ ಪೂಜೆ ఒక సాదిరి పప్పిన పొన్నులేను ఇర తిరుగుదలతో పూజే ఆతే ఎడ్డే ఏరో యానే ఈరు ఎడ్డే ఆనా బొక నిన్న మద్నాపి నాని ఎంచబోడు పన్ కేక్ దమిత్తి చెరి తిలక నిన్న ఆనను ఆ దేవేరు ಸ್ವರ್ಗೋರ್ದು ಭೂಮಿ ಕಡಪಡೋಡ ಅಂಚತ್ತು ಆರು ಏನನ್ ಏತು ಮೋಕೆ ಮಲ್ಪೋಡು ಪಂಡ ಯಾನ್ ಆರ್ನ ಕನಟು ಪೋದು ಆರ್ನ ನಿದ್ರೆ ಹಾಳು ಮಲ್ಪೋಡು ఆయన కడట్టు పోదు ఆయన నిద్ర ఆలాపన గొత్తిచ్చి అండ్ ఆయన మూడు మాత్రం ఒట్రసాలాప యు ఇడియట్ యాని ఇడియట్ అత్తు యాని మ్యాంగోవా ಕಾಕ್ಟೇಲ್ ಎನ್ನ ಅಮ್ಮ ಮಂಗಳೂರುದಾರ್ ಎನ್ನ ಪಪ್ಪ ಗೋವಾದಾರ್ ಬಕ ಯಾನ್ ಬೊಂಬೈದೆ ಎನ್ನ ಅಮ್ಮ ಸೈನಗ ಅರೆ ಒಂಜಿ ಆಸೆ ಎತ್ತೀನಿ పొన్ను ఏర్ లావు అండ్ మధ్య మాత్రం మంగళూరు చర్చ్ ఆవుడు పంతి ಎಂಕೊಂಜಿ ಇರೆಡ್ದು ಅಡ್ವೈಸ್ ಓಡ್ತುಂಡು ಎನ್ನ ಅಡ್ವೈಸಾ ಓ ವಿಷಯಡು ಎಂಕೊಂಜಿ ಮ್ಯಾನೇಜರ್ನ ಮಗಲ್ನ ಪ್ರಪೋಸಲ್ ಬೈದು ಆಂಡ ಎನ್ನ ಕನಟೊಂಜಿ ಪೊನ್ನು ಬತ್ತದು ನಿದ್ರ ಆಲ್ಮಂತೊಂದುಲ್ಲ ಅತಿತೆ ಅಂತ ಆತ ಮನ್ಕೊಡು ಸಿಂಪಲ್ ಮ್ಯಾನೇಜರ್ನ ಮಗಲೇನು ಬುಡ್ದು ಗುಡ್ಲೆ ಈರ್ನ ಕನ್ನಟ ಬರ್ಪಿನ ಪೊನ್ನಾಗಬಹುದು ತಿಕ್ಕಲೆ ಬೊಕ್ಕ ಆಲೆಗ ಪನ್ಲೆ ಐ ಲವ್ ಯು ಪಂದು ಡೈರೆಕ್ಟ್ ಬೋದು ಪನೋಡ ಆಲ್ಮಿನಿ ಚಪ್ಪಲ್ ದೆತ್ತ ಆಕಾಯಲತಾ ಬಿಲ್ಕುಲ್ ಇಜ್ಜಿ ಈ ರಾಲೆನ ಮಸ್ತ್ ಲವ್ ಮಲ್ತುಂದುಲ್ಲರತ ಐಕತೆ ಆಲೇರ್ನ ಕನುಟು ಬರ್ಪುನು ಎಂಚಿನ ಪುದರ ಆ ಪೊನ್ನನ ರೋಸಿ ಅಲ್ನ ಪುದರ್ ಎನ್ನ ಬಾಸ್ನ ಆಫೀಸಿಡ್ ಸೆಕ್ರೆಟರಿ ಅದು ಬೇಲೆ ಮಂತುಂದುಲ್ಲ ಅಲ್ಲ ಈರ್ನ ಬಾಸ್ನ ಆಫೀಸಿಡ್ ಕೆಲಸ ಮಲ್ಪುನು ಯಾನತೆ ಬೊಕ ಯಾಂದದ ಕರಿನ ಕಪೂರ್ನ ವಿಷಯ ಬಾತಿರ್ನ ಓ ಚಪ್ಪರ್ ಈರ್ನ ಕನಟ ಯಾನ್ ಬರ್ಪೇನಾ ಅಂದ್ ರೋಸಿ ಎಂಕಿತ ಕಂಟ್ರೋಲ್ ಮಲ್ಪರ ಆಪುಜಿ ಪನು ಬೇಗ ಏಪ ನನ್ನ ಮದುವೆ ಅದು ಎನ್ನ ಎಲ್ಲಿ ಎರಡು ಜೋಕುಲ ಅಪ್ಪೆ ಅಪ್ಪ ಅಂದು ಈ ಖಾಲಿ ಶರ್ಟನತ್ ಆ ಒಬ್ಬರೇ ಶರ್ಟನ್ ಹೋಟೆಲ್ದ ದನಿ ನಮಗೆ ಈರಾದಿತ್ತುಂಡಲ ಯಾನ್ ಈರೆನ್ನು ಖಂಡಿತ ಮದ್ಮೆ ಅಪ್ಪುಜಿ ಈರು ಎನ್ನ ದನಿನ ಇಲ್ಲದ ಖಾಲಿ ಒಂಜಿ ಬೇಲೆದಾರ್ ಅಂದ್ ಯಾನ್ ಬೇಲೆದಾಯ್ ಇದಾದ ಟಿಪ್ಪು ಸುಲ್ತಾನ ಮಗಾಲ ನಿನ್ನಮ್ಮೆ 5 ವರ್ಷ ತುಂಬು ಸೈಕಲ್ ರಿಪೇರಿ ಅಂಗಟ್ಟು ಸೈಕಲ್ ರಿಪೇರಿ ಮಂದೊಂದು ಇತ್ತ ನಿನ್ನಮ್ಮೆ ಆಯನ ದನಿನ ಲಗಡಿ ಎತ್ತದು ಆಯ್ ದನಿ ಆತಿ ಎಂಕ ಆಪುಂಡು ಎನ್ನ ಡ್ಯಾಡಿಡ ಈರ್ನ ವಿಷಯನು ಪಂಡು ಈರ್ನ ಚರ್ಬಿ ಇರಿಪ ಒಡುಂದು ಯಾನಿ ನಮ್ಮೆರೆಗೆ ಕೋಡನೆ ಸೈಕಲ್ ಶಾಪ್ ತಿಕ್ಕದು ಬೈದೆ ಈರುದಾಯಿಗೆ ಎನ್ನ ಡ್ಯಾಡಿನ ಸೈಕಲ್ ಶಾಪ್ಗೆ ಹೋಗ್ತೀನಿ ಯಾನಂಜಿ ಎಲ್ಲಿ ಆಯ್ನ ಸೈಕಲ್ ಬುಕ್ ಬಲ್ತೆ ಐನು ಸೈಕಲ್ ಬುಕ್ ಮಾಡ್ತಾರ ಕಮ್ಮಿ ಅಣ್ಣ ಕುಡ ಐನು ಬುಕ್ ಮಲ್ಪೆ 10 ಸೈಕಲ್ ಆಪುನು ಆಂಡಲ 10 ಜೋಕ್ಲೆಂ ಪೆದ್ದೆರೆ ನಿಕ್ಕು ಬಂಗಾವತ ಯು ಇಡಿಯಟ್ ಎನ್ನ ಪೊಪ್ಪನ ವಿಷಯ ಇರೆ ಗೊತ್ತಿಜ್ಜಿ ಆರೆಗೆ ಇರ್ನ ವಿಷಯ ಪಂಡ ಇರ್ನ ಕೈಕಾರ್ ಪೊಲ್ತು ಪಾಡ್ವೆ ಎನ್ನ ಕೈಕಾರ್ ಪೊಲ್ಪೆರ ಅತ್ತ ನಿನ್ನ ಕೈ ಪತ್ತವೆರ ತೂಕ ಅವು ಈ ಜನ್ಮಡ ಸಾಧ್ಯ ಇಜ್ಜಿ ಇಂದೇ ಜಾಗ್ರತೆ ನನ್ನ ಒಂಜಿ ಸರಿ ಈ ವಿಷಯ ಮಿನಿ ಪಾತರೆಂಡ ಎನ್ನ ಮದ್ಲೆ ಆಪೆಗೆ ಮತ್ತೆ ಸುರುಕು ಕನ್ನಡಿಡಿ ಮೋನೆ ತೋಡ್ ಎಂಕೆ ಚಾಲೆಂಜ್ ಮಲ್ಪೋನ ಈ ಶರ್ಟನಾಗ ಮೈಂದೆ ಸಿಂತಿ ಎಂಚಲ್ಲ ಮಗ ಯಾನು ಶರುಲ್ಲೆ ಅಂಕಲ್ ಈರೆನ್ ಚೊಲ್ಲರು ಶರುಲ್ಲೆ ಜಾನ್ಸನ್ ಬೊಂಬೈಗೆ ಪೋಯನ ಮಗ ಅಂದೆ ಇನಿ ಮುಟ್ಟುವೇರು ಅಂದ ಜಾನ್ಸನ್ ಹಾಯ್ ಸಂತಿ ಯಾನಿರೇನೆ എന്നൊಂದಿತ್ತೆ ಅವಂದು ಈರು ಬಾಂಬೆ ಏರ್ಪೋರ್ಟ್ ಇಡ್ದು ಇಲ್ಲೇ ಕೆಂಚ ಪೋಪರ್ ಸೋಫಿಯಾ ಬರ್ಪಲ್ ಕಾರ್ ಬತ್ತೊಂದು ಸೋಫಿಯಾ ಹಾ ಸೋಫಿಯಾ ಟ್ರಾವೆಲ್ಸ್ ಕಾರ್ ಬುಕ್ ಮಂತಿತ್ತೆ ಓಕೆ ಆವು ಇಲ್ಲ ಮುಟ್ಟಿ ಬೊಕ್ಕ ಕಾಲ್ ಮಲ್ಪ್ಲೆ ಓಕೆ ಬಾಯ್ ಸಂತಿ ಬಾಯ್ ಥ್ಯಾಂಕ್ಸ್ ಟು ಸೋಫಿಯಾ ಟ್ರಾವೆಲ್ಸ್
ಸೋಫಿಯನ್ನ ಗಂಡನು ಬಂದೆ ಕುಡ್ಲರ್ದು ಎಂಕ್ಲೆಗಿ ನೀ ಬಾರಿ ಗಮ್ಮತ್ತು ಸೋಫಿಯಾ ಸೋಫಿಯಾ ಹಾಯ್ ಸೋಫಿಯಾ ഞാൻ ഷർട്ടാൻ പാത്തിരുന്നല്ലോ ജോൺസൺ ಶರ್ಟಾನ್ ಈ ಸೋಫಿಯಾ ಒಲ್ಲಲ್ಲಿ ಅಲ್ಲ ಫೋನ್ ತಗೊಂಡಿಜ್ಜಿ ಯಾನ್ ಏರ್ಪೋರ್ಟ್ ಅಲ್ಲಿಗೋಸ್ಕರ ಕಾತೊಂದುಲ್ಲ ಸೋಫಿಯಾ ಫೋನ್ ಕೊರ್ಲೆ ಏರ್ಪೋರ್ಟ್ಗೆ ದಾಯ್ ಬಾಯ್ ಜಲ ಅಲ್ಲಿ ನೀ ನನ್ನ ಏರ್ಪೋರ್ಟ್ ಹಿಡಿದು ಲೆತ್ತನ್ನು ಬರ್ರೆ ಬನ್ನಾಗ ಸೋಫಿಯಾಲ ಬಾಸ್ ಲೆತ್ತಿನ ಕಾರ್ಗೆ ಆಕ್ಸಿಡೆಂಟ್ ಓ ಮೈ ಗಾಡ್ ಸೋಫಿಯಾಗೆ ದಾಲ ಆತೀಶ್ ಅಂಡ್ ಬಾಸ್ ಅಂತ ಸೀರಿಯಸ್ ಉಲ್ಲೆ ಓ ಹಾಸ್ಪಿಟಲ್ ಡೋರ್ ನಿಕುಲು ಸಿಟಿ ಹಾಸ್ಪಿಟಲ್ ಯಾನ್ ಇತ್ತೇನೆ ಬರ್ಪೇಡಿ Johnson. Johnson. ಸೋಫಿಯಾ ಡಾಕ್ಟರ್ ಬತ್ತೀರ್ ಸೋಫಿಯಾ ಎಂಕಲ ಪ್ರಯತ್ನಕ್ಕೂ ಬರೋದಿಲ್ಲ ನಿನ್ನ ಡ್ಯಾಡಿನ ಚೆಸ್ಟ್ಗೆ ಮಲ್ಲ ಪೆಟ್ಟು ಕೊಡ್ತಾನೆ ಅಂಚ ಅರ್ಜೆಂಟದ ಆಪರೇಷನ್ ಮನ್ಪೋಡು ನಿಕು ಇತ್ತ ಪೋದು ತೂವಲಿ ದಾಲ ಪೋಡಚ್ಚಿ ದೇವರು ಜಾನ್ಸನ್ ಬಲ ಬಲ ಉಲೈ सर तुले जॉन्सन तुयेर बैदे सर डैडी ಜಾನ್ಸನ್ ಇಂಕ್ ಭಾಸೆ ಕೊರು ಜಾನ್ಸನ್ ಎನ್ನ ಸೋಫಿಯಾನ ಎಟ್ಟೆಡು ತೂಪ ಪಂಡದು ಅಲ್ಲಿಗೆ ಏಪಲ ಬೇನ ಮಲ್ಪು ಜಾನ್ಸನ್ ಇಂಕ್ ಭಾಸೆ ಕೊರು ಜಾನ್ಸನ್ ಸರ್ ಅಂಚ ಪಾತರುಚಿ ಸರ್ ಸಾರ್ ಪನೋಡ್ಚಿ ಎನ್ನ ಡ್ಯಾಡಿ ಪಂದಲೆಪ್ಪು ಡ್ಯಾಡಿ ಪಂದಲೆ ಏನಿಡ್ದು ಸೋಫಿಯಾ ನಿನ್ನ ಕೈಟ್ಟು ಕೊರೊಂದುಲ್ಲ ಅಲ್ಲಿ ನಿಜ ಮೂಕೆಡುತ್ತೂಲ ಏನಿಡ್ದು ಎನ್ನ ಸೋಫಿಯನ ಭವಿಷ್ಯ ನಾನು ನಿನ್ನ ಕೈಟ್ಟು ಜಾನ್ಸ್ ಸೋಫಿಯಾ सर ये पनंदिता था उरुदु मरने तो बर्रंडी मरने तो बर्र याने पोपे बंद नक्ले सर तुले येर वैते बंद मरने वैते सर आले तो मर्रे पोपे पनंदिता सर लक्ले सर सोफिया ना मरने के एकला ओट्टिगे डांस मल्परुंडु सर लक्ले सर ಸೋಫಿಯಾ ನಿನ್ನ ಪಪ್ಪ ಭಾರಿ ಎಡ್ಡ ಜನ
ಎಕ್ಕಾತ್ರ ತೀವಿರು ಬೇಗಲೆ ತಂದು ಪೋಯರು ಹಾರು ಸೊರ್ಕೂಡ್ದು ನಮ್ಮನ್ನು ತೂವೊಂದುಪ್ಪೇರು ಈ ಮೂಲು ಬೇಜಾಡುಕೊಳ್ಳುದಿತ್ತು ನಂಡ ಅರ್ನ ಆತ್ಮಗು ಶಾಂತಿ ದಿಕ್ಕಂದು ಈ ಖುಷಿಟೆ ಉಲ್ಲ ಬಂದ ತುಜಪಾಲ ರಡ್ಡು ದಿನೋಡ್ದು ಬಂಜಿಗೆ ದಾಲ ತಿಂತಿಜ ದ ಟೋಸ್ಟ್ ಮಲ್ತಿ ಕಾಲ್ದೆ ನೇನಾನ ತಿಲ್ಲ ಶರ್ಟನ್ ಪ್ಲೀಸ್ ಲೀವ್ ಮೀ ಅಲೋನ್ ಜಾನ್ಸನ್ ಈ ಬತ್ತಿನ ಬಾರಿ ಅಡ್ಡೇನು ಸೊಪ್ಪಿಯ ರಡ್ಡು ದಿನ ಹಿಡಿದು ದಾಲ ತಿಂತಿಜಾಲ್ ಟೋಸ್ಟ್ ಮಲ್ತಿ ಕಾಲ್ದೆ ಅವೇನಾಡ ತಿಂದ್ರೆ ಪನಲೆ ಸೋಫಿಯಾ ಈ ಇಂಚ ತಿಂಗ್ ಮಂತೊಂದಿತ್ತಡ ಬೊಕಿ ದಾಲ ತಿನ್ನಂದ ಕೊಲ್ಲಡ ನಿನ್ನ ಹೆಲ್ತ್ ಹಾಳಾಪುಂಡು ನಿಜವಾದ್ಲ ನಿನ್ನ ಪಪ್ಪನ ಆತ್ಮಗೆ ಶಾಂತಿ ದಿಕ್ಕುಚ್ಚಿ ಇಂಕೋಸ್ಕರ ಚೂರಾಂಡಲ್ ತಿನ್ನ ಸೋಫಿಯಾ ಸೋಫಿಯಾ ನಾನು ನಿನ್ನ ಡ್ಯಾಡಿ ಇಜ್ಜಿಂದ ಆಯ್ಬೊಕ್ಕ ಡ್ಯಾಡಿನ ವಹಿವಾಟು ಬಿಸ್ನೆಸ್ ಮಾತು ಏತು ನೋಡು ಆಫೀಸರು ಮಾತೆಲ್ಲ ನಿಕ್ಕೋಸ್ಕರ ಕಾತೊಂದುಲ್ಲೆ ನಿನ್ನ ಬೇಜಾರು ಕಳರ ಈ ಆಯ್ನಾತ್ ಬೇಗ ಆಫೀಸ್ ಜಾಯ್ನ್ ಔಟ್ ಈ ನೊಟ್ಟಿಗೆತ್ತಿನ ಮಾತ್ರ ಇಂಕಿ ಬೆಲೆ ಮನ್ಪುಲಿ ಈ ಜಿಂಡ ಈ ಟೆನ್ಷನ್ ಮನ್ಪುಜ್ ಯಾನೂ ಇಲ್ಲ ನಮ್ಮನಿ ದಾಯ ಸೇರ್ದಂದು ಪಂಡ ರಫೇಲ್ ಸಾರ್ ಇನಿ ನಮ್ಮನೊಟ್ಟು ಇಚ್ಚಿರು ಅಂಚಾದು ಅರ್ನ ಮಗಲು ಸೋಫಿಯಾ ರಫೇಲ್ ಇನಿ ಕಂಪೆನಿನ ಟೇಕ್ ಓವರ್ ಮಂತಂದುಲಲು ಎಂಕ್ ವಿಶ್ವಾಸ ಉಂಡು ಅಲ್ಲಿ ಕಂಪೆನಿನ ಎಡ್ಡೆಡು ತೂಪಲು ಈ ಸಂದರ್ಭಡೋ ಸೋಫಿಯಾ ರಫೇಲ್ ರಡ್ಡ ಪಾತ್ರೋಡು ಒಂದು ಪಂಡದ ಯಾನ ವಿನಂತಿ ಮಂತಂದುಲೆ ಹಾಯ್ ಹಲೋ ಎವ್ರಿವನ್ ನಿಗ್ಲೆ ಗೊತ್ತಿಪ್ಪಲೆಕ್ಕನೆ ನಿನ್ನ ಡ್ಯಾಡಿ ಸೇಸ್ ಪನ್ಪಿನ ಕಂಪನಿನ ಸ್ಟಾರ್ಟ್ ಮಂತೇರ್ ಅಂಚನೆ ಅವು ಸಿಂಗಾಪುರ್ ಬೊಕ್ಕ ದುಬೈಡಿ ಎಡ್ಡೆ ನಡತೊಂದುಂಡು ಈ ಕಂಪನಿಗೋಸ್ಕರ ಬಂಗ ಬತ್ತದು ಸಹಕಾರ ಮಂತೇನೆ ನಿಕ್ಲಿ ಮಾತಿರೆಗ್ಲ ಎನ್ನಲಿಕ್ಕೆ ಥ್ಯಾಂಕ್ಸ್ ಏನಿರ್ದು ಬೊಕ್ಕ ಈ ಕಂಪನಿನಿ ಯಾನ್ ತುಂಬಿಕೊನಪ್ಪ ಎನ್ನ ಡ್ಯಾಡಿಗೆ ಕೋಆಪರೇಟ್ ಮಂತದ ಸಪೋರ್ಟ್ ಮಂತಿಲ್ಲ ಕನೆ ನಿಕ್ಲಿ ಇಂಕ್ಲ ಸಪೋರ್ಟ್ ಮನ್ಪೋಡ್ ಪಂಡು ಯಾನ್ ಕೇನು ನಿನ್ನ ಕಂಡ ನೀ ಬೊಂಬೈದ ಪೊಣ್ಣನೊಟ್ಟಿಗೆ ಮಜಾ ಮಲ್ಪುನಾಗ ಈದಾಯ ಜವನಟಿಗೆ ಹಾಳು ಮಲ್ತೊಂದುಲ್ಲ ಪಲಯನ್ನೊಟ್ಟಿಗೂ ನಮ್ಮ ಇನಿ ಮಜಾ ಮಲ್ಪುಗ ಈ ದಾಲ ಪೊಡಿಚ್ಚಿ ಮುಲ್ಪ ನಮ್ಮನ್ನು ಏರ್ಲ ತುಬ್ಬುಜೇರು ಆಂಡ ಮಜಾ ತಿಕ್ಕಣ ಖುಷಿ ಪೋಡುರ್ಚಿ ಏರ್ಲ ದಾಲ ತುದ್ದುಜೇರು ರಾಕಿ ನಾನಾ ಮಿನಿಯನ್ನ ಸುದ್ದಿ ಬತ್ತಂಡ ಎನ್ನ ಕೈ ಪಾತಿರುಜಿ ಎನ್ನ ಚಪ್ಪಲ್ ನಿಂದ ಪಾತಿರುಡು ಜಾಗ್ರತೆ ಡೊಪ್ಪು ಸಿಂತಿ ಇನ್ನಿ ನಿನ್ನ ಕೈ ದೆರ್ತಿದ್ದೀನಿ ಎನ್ನ ಕೆಪ್ಪೆಗತ್ತು ನಿನ್ನ ನಸೀಬುಗೆ ದೆರ್ತದ ಮಲ್ಲಿಚ್ ಎಂಕ್ಲ ನಿನ್ನ ಮಿತ್ ಕೈ ದೆರ್ತದಲ್ಲಿ ಇಜ್ಜಿ ಯಾನಂಚ ಮಲ್ಪುಜಿ ಒಂಜಿ ನೆನಪುದಿಲ್ಲ ಇನ್ನಿರ್ದು ಪಕ್ಕ ನಿಕ್ಕು ಸುಖಾತ್ ಸುಖತ ಕನನ್ಲ ನಿಕ್ಕೆ ನನ್ನ ಕಟ್ಟರ ಬಿಡ್ಪುಜಿ ಸಿಂತಿ ದಾದಾಂಡ್ ಮಸ್ತ್ ಟೆನ್ಷನ್ ಇತ್ಲಕ ತೋಜುಂಡು
ಇನಿ ಸ್ಕೂಲ್ಗ್ ರಾಕಿ ಬತ್ತೆ ಬೊರ್ಚಂದಿನ ಮಾತ ಪಾತೇರಿ ಅಮ್ಮ ಆಯನ ಕೆಪ್ಪೆಗೊಂಜಿ ಕುಲ್ಲ ದಾಯಿಂಚ ಮಲ್ತ ಆ ರಕ್ಕಸನನ ನಮ್ಮ ಮಿತ್ತ ಪಗೆ ಸಾಧಿಸಾವೆ ಆಯನನ ನಮಕ್ ಎದುರುಂತ್ಯಡ ಈ ಸಮಾಜದ ನಮಕ ಬದುಕೆ ರಾವನ್ನ ಮಗ ಅತ್ತಮ್ಮ ಆ ಅಂಚ ಪಾತೇರ್ನಗ ಏನ್ ದಾದ ಮಲ್ಪುಡಿತ್ತುಂಡು ಅವುಪುರ ಹೆಂಗೊತ್ತುಜಿ ಅಂಡ ಈ ಮಲ್ತಿನ ತಪ್ಪೆ ಮಗ ಒಂಜಿ ಬೇಲೆ ಮನ್ಪು ಈ ಎತ್ತಿನ ಬಾಂಬೆ ಬಿದಡು ಇರೇನ್ ಒರ್ತಿನ ಬುಡ್ದು ಯಾನ್ ಎಂಚ ಪೋಪಿನಮ್ಮ ಜಾನ್ಸನ್ ಇರ್ನ ಜವಾಬ್ದಾರಿ ಎಂಕ ಬುಡ್ತೇರು ಇರಮಿತ್ತ ಯಾನ್ ಬುಡ್ದು ಪೋಂಡ ಅರ್ನ ನಂಬಿಕೆಗೆ ಯಾನ್ ಮೋಸ ಮಲ್ತಿಲ್ಲ ಕಾಪು ಮಗ ಮದುವೆನ ಪೊಂಜೋಕುಲು ಹೆಚ್ಚ ದಿನ ಕಣ್ಣನ್ನು ಬುಡ್ದು ಬದುಕುನ ಎಡ್ಡತ್ತು ಅಂಚನೆ ಮದಿಮ್ಯಾತಿನ ಆಣುಲು ಪಿದೇರುಡುಪ್ಪುನಗ ಅಕಲ ಮನಸ್ಸು ಹಾಳು ಮಂತದು ಅಕ್ಲೆನ್ ಕೈವಶ ಮಂತ್ಪನ ಮಸ್ತ್ ಪೊಂಜೋಕ್ಲುಲ್ಲೇರು ನಮ್ಮ ಜಾನ್ಸನ್ ಅಂಚತ್ತಮ್ಮ ಏನರ್ದೆಚ್ಚ ಎಂಕ ಅರ್ನಮಿತ್ತ ನಂಬಿಕೆ ಉಂಡು ಹೇ ಜಾನ್ಸನ್ ಎಂಕ ನಿಕ್ಕೊಂಜಿ ಅರ್ಜೆಂಟ್ ವಿಷಯ ಪಂಡ್ರೆತ್ತನ್ ಕಾಂಡನೆ ಪನೋಡ್ ಪಂಡಿತ್ತೆ ಏನ ಲೇದೋಡ ಯಾನೆ ಬೈದುವತ್ತೆ ಮಲ್ಲೇಜ್ ನಮ್ಮ ರಡ್ಮೂಜಿ ಕ್ಲೈಂಟ್ ದುಬೈ ಡುಲ್ಲೇರ್ ಓಕೆ ಅಕಲೊಟ್ಟಿಗೆ ಬಿಸ್ನೆಸ್ ಮೀಟಿಂಗ್ ಮನ್ಪೆರಿ ದುಬೈ ಪೋಡ ದುಬೈ ಓ ಮೈ ಗಾಡ್ ಯಾನ್ ಎನ್ನದಿರೇಚ್ ಈತ ಬೇಗ ಯಾನ್ ದುಬೈ ಪೋಪೆ ಎಪ್ಪನಡ್ದಿಂಚಲ ಇಡೀ ವರ್ಲ್ಡ್ ತಿರುಗುನ ಆಸೆ ಇತ್ತು ನಿಂಗೆ ಈ ಸುರುಕು ದುಬೈ ಪೋದ್ ಬಲ ನಮ್ಮ ಮದ್ಮೆಯನೆ ಹನಿಮೂನ್ಗೂ ವರ್ಲ್ಡ್ ಟೂರ್ ಪೋದ್ ಬಲ ಒಟ್ಟಿಗೆ ಇಡೀ ವರ್ಲ್ಡ್ ಅಂತಕ್ಕ ಒಂದು ದುಬೈದ ಟಿಕೆಟ್ ಚೆಕ್ ಮಲ್ಪು ಬೊಕ ಒಂದು ಇಂಟರ್ನ್ಯಾಷನಲ್ ರೋಮಿಂಗ್ ಫೋನ್ ನೆತ್ತ ಬಿಲ್ ಕಂಪನಿ ಪೇ ಮಲ್ಪು ಥ್ಯಾಂಕ್ಸ್ ಸೋಫಿಯಾ ಈ ನಮ್ಮಗ್ ಮಿನಿ ಅಂತ ದುಬೈ ಪೋಪಿನ ವಿಷಯ ಗೊತ್ತಂಡ ನನಗೆ ಮಸ್ತ್ ಖುಷಿ ಹಾ ಪಲ್ಲಿಕ ಅಮ್ಮೇನ್ ಚೊಲ್ಲೇರು ಹುಷಾರುಲ್ಲೆ ಅರೆ ನಾವು ಲೇರ್ ತೂವನ್ನು ಒಂಜಿ ಪೊಣ್ಣನ ಕೆಲ್ಸಗದಿತ್ತೆ ಆಲೆ ಅಮ್ಮನ ರಾತ್ರಿ ಪಗಲ್ ಪೊರ್ಲುಡು ತೂವನು ಎಡ್ಡೆ ಅಂಡ್ ದೇವರಲ್ಲೇನು ಎಡ್ಡೆ ಮಲ್ಪಾಡು ನಮ್ಮ ಮದ್ಮೆ ಆಯ್ಬೊಕ್ಕ ಅಮ್ಮ ನಮ್ಮೊಟ್ಟಿಗೆನೆ ಇಪ್ಪಾಡು ಅರೆನ್ ತೂವನ್ನ ಪೊನ್ನುಲ ನಮ್ಮ ಇಲ್ಲಡೆ ಇಪ್ಪಾಡು ಏರ್ನ ಕಾಲ್ ಅಮ್ಮನ ಕಾಲ್ ಅಮ್ಮನ ಕಾಲ ತುಕೆ ಎಂಕೋರು ಯಾಂ ಪಾತಿರ್ವೆ ಯಾನ್ ರೀಡಲ್ ಮಂತ್ ಕೊರ್ಪೆ ಮಲೇಜಿ ಯಾನ ರೀಡಲ್ ಎಂಕ ದುಬೈದೊಂಜಿ ಅರ್ಜೆಂಟ್ ಕಾಲ್ ಬರೋನುಂಡು ಈ ಅಮ್ಮಡ ಪಾತೆರಿ ಯಾನ್ ಬೊಕ್ಕ ಪಾತೆರಿ ಹಲೋ ಜಾನ್ಸನ್ ಹಾಯ್ ಸಿಂತಿ ದಾದಾಂಡ್ ಫೋನ್ ದಾಯ ಕಟ್ಟುವಂತಾರ ನಿನ್ನ ಕಾಲ್ ಬಂದಾಗ ಬಾಸ್ ಸಡನ್ ಆದ್ ಲೆತ್ತೇರು ಅಂಚ ನಿನ್ನ ಕಾಲ್ ಡಿಸ್ಕನೆಕ್ಟ್ ಮಂತೆ ಸಾರಿ ಮಲ್ಲೆಚ್ಚಿ ಬಾಸ್ ಪನ್ಪಿನ ಮಾತಕ್ಕೆ ನೋಡು ಬಿಕಾಸ್ ಬಾಸ್ ಇಸ್ ಆಲ್ವೇಸ್ ರೈಟ್ ಅಣ್ಣ ಒಂಜಿ ವಿಷಯ ಇನ್ನು ಬಾಸ್ ಒಂಜಿ ಬಾರಿ ಪೊರ್ಲದ ಪೊಣ್ಣು ಓ ಆ ಪಂಡ ಎಚ್ಚಕೇನು ನಾಗತ್ತಿಜ್ಜಿ ಬಾಸ್ ಇಸ್ ಆಲ್ವೇಸ್ ನಾಟ್ ರೈಟ್ ಈ ರೆಂಚೊಲ್ಲರ್ ಜಾನ್ಸನ್ ಯಾನ್ ಹುಷಾರುಲ್ಲ ಸಿಂತಿ ನಿಕ್ಕೊಂಜಿ ಖುಷಿತ ವಿಷಯ ಪಂಡ್ರಲ್ಲ ಯಾನ್ ಆಫೀಸ್ ವಿಷಯ ಒಂದ ದಿನಕ್ಕೆ ದುಬೈ ಪೋಂದಿಲ್ಲ ಓ ದುಬೈ ಪೋಂದುಲ್ಲರೆ ಕಂಗ್ರಾಚುಲೇಷನ್ಸ್ ಥ್ಯಾಂಕ್ ಯು ಸಿಂತಿ ಅವರ ಅಮ್ಮಗ ಫೋನ್ ಕೊರ್ಲಾ ಅಮ್ಮ ಇತ್ತೆ ಚೆತ್ತೇರು ಪಾತೆರೆತ್ತನ ಲಕ್ಕವೆ ಬುರ್ಚಿ ಆರ್ ಜಪ್ಪಡು ಯಾನರೆ ಬೊಕ್ಕ ಕಾಲ್ ಕೊರ್ಪೆ ಓಕೆ ಬಾಯ್ ಟೇಕ್ ಕೇರ್ ಬಾಯ್ ಕಂಗ್ರಾಟ್ಸ್ ಸೋಫಿಯಾ ನೋಡಲ್ ಕಂಪನಿದ ಎಂಡಿನೊಟ್ಟಿಗೆ ಎನ್ನ ಮೀಟಿಂಗ್ ಆಂಡ್ ನಮ್ಮ ಕಂಪನಿದ 2 ಕೋಟಿ ರೂಪಾಯಿ ಕಾಂಟ್ರಾಕ್ಟ್ನ ಆರೇನು ಸೈನ್ ಪಾಡಿ
ವಾವ್ ದಟ್ಸ್ ಗ್ರೇಟ್ ನ್ಯೂಸ್. 4 ದಿನದ ಪ್ರೊಸೀಜರ್ ಪುರ ಮುಗಿತದೆ. 29th ನಾನು ಬಾಂಬೆ ಬರ್ಪೆ. ಓಕೆ ಅಂಚನ 29th ಗೆ ಮಲ್ಲ ಪಾರ್ಟಿ ಅರೇಂಜ್ ಮಾಡ್ಬೆ. ನಮ್ಮ ಗಮ್ಮತ್ ಮನ್ಪುಗ. ಓಕೆ ಸೋಫಿಯಾ ಬೈ ಬೈ. ಬೈ. ಒಂದು ನಿಮಿಷ. ಎನ್ನ ಮೊಬೈಲ್ ಫೋನ್ ಯಾನಿನ ಕಾರ್ಡೆ ಮದತ್ ಬೈದೆ. ಯಾವೆನ್ ಸ್ವಿಚ್ ಆಫ್ ಮಂತದ ನಿಂದನಿದೀವನು ಯಾಂ ಬತ್ ಕಲೆಕ್ಟ್ ಮಾಡ್ಬೆ. ಓಕೆ ಯಾನ್ ಶರ್ಟ್ ಹೊಂಡ ಗಾಡಿ ಚೆಕ್ ಮಾಡ್ಬೆ. आवी तुम्ही कजारा ಏರ್ ನಮ್ಮ ಮೊಬೈಲ್ ಆನ್ ಮನ್ಪೆ ಏರ್ ಲಾಸ್ಟ್ ಕಾಲ್ ಮಾಡ್ತೀನಿ ಅಕ್ಲಿಗೆ ರೀಡೈಲ್ ಮನ್ಪೆ ಅಪ್ಪ ಗೊತ್ತಾ ಏರ್ ನಾನು ಹಲೋ ಓ ಏರ ಪುಂಡು ಪಾತ್ರದಲ್ಲಿ ಓಕೆ ಬಿಸಿ ಇಲ್ಲಾರಾ ಬೊಕ್ಕ ಅನ್ಪೇನ್ ಓಕೆ ಏಪ ಪ್ರಿಯ ಅಪ್ಪ ಹೆಂಗ್ ಗೊತ್ತು ನೀರು ಬಿಸಿ ಇಲ್ಲಾರ ಬಂದು ಇರ್ಪಲ್ಲಿ ಏಪ ಪ್ರಿಯ ಅಪ್ಪರ್ ಬಂದು ಹಲೋ ಹಲೋ ಇದು ಏರ ಹಿಂದಿನ ಪಾತ್ರ ಒಂದಿಲ್ಲ ಹಲೋ आप भी बिजी है कब करो फोन तुम बताओ ना कब करो तुम बताओ टाइम हेलो हेलो इतने ये मराठी बात है मुझे पढ़नोलु ಏರ್ಲಾವ್ ಮತ್ತೆ ಅಪ್ಪನಂಡ ಮಂಗಳೂರು ಚರ್ಚಿಡ ಆವಡು ಮಾತ್ರ हेलो आपण पण बिझी आहे ओहो समजतं कधी मारायचे फोन तुम्ही सांगा ना ओ समजला तुम्ही सांगा ना कधी मारायचे फोन शर्टन यस मैडम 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 फोन ಮೂಜಿ ಫೋನ್ ಪಾತಿರಿಯರು ಬಿಸಿ ಉಲ್ಲೇರ್ ಪನ್ಪೇರು ಕ ಫೋನ್ ಮನ್ಪರ ಪನ್ಪೇರು ಒಂಜಿ ಬ್ಯಾಲೆ ಮನ್ಪಲೆ ಈರ್ ಕೇಳ್ನೆ ಏಪ ಫೋನ್ ಮನ್ಪಡೊಂದು ಮೂಜಿ ಪೊನ್ನುಲೆಡು ಒಂಜಿ ಸಟ್ಟಂಡಲೆ ಯಾವು ಎನ್ನ ಅಮ್ಮನ ಕನಸು ನನ್ನ ಸಾಪು ಹಲೋ ನಿಕ್ ಮರ್ಲ ಶರ್ಟನ್ ಒಂದು ಮೂಜಿ ಪೊನ್ನುಲ ರೆಕಾರ್ಡೆಡ್ ಮೆಸೇಜ್ ದೇತ ನಿನ್ನ ಫೋನ್ ಎನ್ನ ನಸಿಬೇ ಆಲಾತು ಎನ್ನ ಮೊಬೈಲ್ ಅತ್ತೋ ಕಾರ್ದ ಪಿರಾವ್ ಸೀಟ್ ಹಿಡಿತನು ಫೋನ್ ಓ ಒಂದು ಜಾನ್ಸನ್ ನ ಮೊಬೈಲ್ ಫೋನ್ ದೇತೋನ್ ಸ್ವಿಚ್ ಆಫ್ ಮಂತ ನಿಂಡನೆ ದಿಯೋನ್ ಸ್ವಿಚ್ ಆಫ್ ಫೋನ್ ಇದೆ ಏನನೇ ಸ್ವಿಚ್ ಆಫ್ ಮಲ್ಪ ಎನ್ನ ನಸಿಬೇ ಸ್ವಿಚ್ ಆಫ್ ಆತು ಎನ್ನ ಮರ್ಮಲ್ಲ ಮಿತಿ ಕೈ ಪಾಡಿಯಡ ಉಂಬೆ ಕತ್ತಿಡು ನಿನ್ನ ಕೈ ಕಡ್ಪೆ ಈ ಕತ್ತಿಡು ಮೀನ್ ಕಟ್ ಮಾಡಿ ಬರಲ್ಲ ಅಬ್ಬುಜಿ ನನ್ನ ನರಮನಿ ನೆಂಚ ಕಡ್ಪೋರು ಮೂಜಿ ಕಸಾಯ ಏನನ್ನ ಪರೀಕ್ಷೆ ಮನ್ಪೋರ್ಚಿ ಎನ್ನ ಮರ್ಮಲ್ಲ ಜೀವನ ಹಾಳ್ ಮನ್ಪೆರ ತುಯ್ಯಡ ಯಾನ್ ನಿನ್ನ ಜೀವ ದೆಪ್ಪೆರ್ಲೆ ಪಿರ ತುವಾಯಯ ನಡಪ ಮಲ್ತು ಏ ಪರಬು ಯಾನಿತ್ತ ಪೋಪ ಆಡ ಒಂಜಿ ನೆನ್ಪುದಿಲ್ಲ ರಡ್ಡು ದಿನ ಗಾಲಿ ರಡ್ಡು ದಿನ ಎನ್ನ ಸಿಂತಿನ ಇರ್ನ ಕಣ್ಣೆದುರು ರಟ್ಟಾದ ಕೊನೈಜಿಂಡ ಯಾನ್ ಎನ್ನ ಅಮ್ಮೆರಗಪಟ್ಟಿದ್ದೆ ನಾಯನೇ ಅತ್ತು ಸಿಂತಿ ನನ ಈ ಮೂಲಪನ ಸರಿಯತ್ತು ಇನಿಯಾನ್ ಎಂಚಲು ನಿನ್ನನ್ ಬಚಾವ್ ಮಲ್ತೆ ಆಂಡ ಎಲ್ಲೆ ಆಯೆ ಆಯನ ಜನಕ್ಲೆಲ್ಲೆ ತೊಂಬತ್ತು ಇಲ್ಲ ಕಿಡ್ನಾಪ್ ಮಂತೆಂಡ ಯಾನ್ ಜೀವದ ತೊನಡಾವು ಮಗ ಐಕ್ ಈ ಇತ್ತಿನ ಬಾಂಬೆ ಬಿದ್ದಾಡ್ಲ ಹಾಂಡಮ್ಮ ಬಾಂಬೆಡು ಜಾನ್ಸನ್ ಇಜ್ಜೆರತಿ ಹರ್ದು ಬೈರ್ದು ಬತ್ತಿ ಬೊಕ್ಕ ಬೊಕ್ಕ ತೂಕ ಮುಂಬೈಡು ಏನ ಮಾಮನ ಮಗೆ ಅರ್ನ ಫ್ಯಾಮಿಲಿ ತೊಟ್ಟಿಗೆ ಉಲ್ಲೇರು ಯಾನ್ ಅರ್ನ ಅಡ್ರೆಸ್ ಅರ್ನ ಫೋನ್ ನಂಬರ್ ನನ್ನೊಂಜಿ ಅರ್ನ ಪುದರ್ಡು ಚೀಟ್ ಬರೆದು ಕೊರ್ಪೆ ಜಾನ್ಸನ್ ಬರ್ಪುನ ಮುಟ್ಟ ಈ ಅಲ್ಪನೆ ಉಂತುಲ ಹೆಚ್ಚ ಯೋಚನೆ ಮನ್ಪುರ್ಚಿ ದೇವೇರ್ ಪೂರ ಎಡ್ಡೆ ಮನ್ಪುವೇರು ಈ ಇತ್ತಿನ ಪಿದಡು ಟೈಮ್ ವೇಸ್ಟ್ ಮನ್ಪುರ್ಚಿ ದಾದ ಯೋಚನೆ ಮಾಡ್ತದಲ್ಲ ಅಮ್ಮ ಟೈಮ್ ಮಸ್ತ್ ಕಮ್ಮಿ ಉಂಡು ಆಂಡೆ ಇಂಕ್ ಮಸ್ತ್ ಬೇಲೆ ಮನ್ಪೆರುಂಡು
ಸಿಸ್ಟರ್ ಸಿಂತಿ ಹೈಸ್ಕೂಲ್ ಬೈಚಲ ಅಲೆಗೋಡೆನ ಪಿದೈ ಪೋಯರೆತ್ತನಿಗೆ ಅಂಚ ಎನ್ಮ ದಿನ ರಜೆ ಪಾಡ್ತಾರೆ. ಓಕೆ ಥ್ಯಾಂಕ್ ಯು. పోస్టా సబ్ ఇన్స్పెక్టర్ డాల్ఫీ సోరెస్ నిక్ సింత్యన గుర్తుండ గుర్త ఇత్తండ ఎడ్డ ఈజిండ యాన నిక్ గుర్తమంతు కొర్ప ఇన్స్పెక్టర్ ఈరకి తాత పన్ రెండు సీద పన్లే ఈ సింత్యన మిత్తి కై పార్దే అలెన్ కిడ్నాప్ పన్ పుర దమ్కి పార్దా ಅಂದ್ ಇನ್ಸ್ಪೆಕ್ಟರ್ ಸಿಂತಿ ಈರೆಗೆ ಪಂತಿನ ಸರಿಯೇ ಯಾನು ಸಿಂತಿನ ರಡ್ಡು ದಿನ ತೊಲೈ ಕೊನಪೆ ಪಂದು ಭಾಷೆ ಪಾಡ್ದೆ ಯಾನ್ಲ ಸಿಂತ್ಯಗ ಪ್ರಾಮಿಸ್ ಮಂತದೆ ನಿನ್ನ ಲಾಕ್ ಅಬ್ದುಲೈ ಪಾಡ್ದೆ ರಡ್ಡು ದಿನತ ವನಸೆನೆ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ತಲೆ ಕಡ್ ಕೊರ್ಪಾಯ ಪಂದು ಇರೆ ಗೊತ್ತು ಜಿಯಾನ್ ಏರ್ ನಮಗೆ ಪಂದು ಬಟ್ ನಿಕ್ಕಲ ಗೊತ್ತು ಜಿ ಯಾನ್ ಏರ್ನ ಅಮ್ಮೆ ಬಂದು ಮುಚ್ಚೊಂದೇನೊಟ್ಟಿಗೆ ಸ್ಟೇಷನ್ ಬಲ ಈಚಿನ ಸಂಕಲೆ ಪಾಡ್ದೆ ನಾಯ್ದಲ ಕಣ್ಣಿನ ಮುಲ್ತಿರೋದು ಯಾನೇ ಹೋಯ್ತೊಂದು ಪೋಪೆ ಇನ್ಸ್ಪೆಕ್ಟರ್ ಈರೇನ ಅರೆಸ್ಟ್ ಮಪ್ಪಿನ ದುಂಬು ಎನ್ನ ವಕೀಲರ್ ಬತ್ತ ಎನ್ನ ಬಿಡ್ಪಾದು ಬೇಲ್ ಕೊರ್ಪೇರು ಈರನ್ನ ಬಳ್ಳಾರಿಗೆ ಟ್ರಾನ್ಸ್ಫರ್ ಮಲ್ಪೇರು ಪಕ್ಕ ಯಾನ್ಲ ತೂಪೆ ಸಿಂತಿನ ಏರ್ ಕಾಪೇರು ಬಂದು ಎನ್ನ ವಿಷಯ ಬಿಡು ನೀನನ್ನು ಏನಾಡ್ದು ಏರ್ ಕಾಪಾಡುವೇರೆಂದು ಯಾನ್ಲ ತೂಪೆ ರಡ್ಡು ದಿನ ಲಾಕ್ ಅಪ್ಪುಡು ಉಮಿಲ್ದ ಪೆಟ್ಟಿಲ್ಲ ಎನ್ನ ಪೆಟ್ಟಿಲ್ಲ ತಿನ್ನಗ ಅಪ್ಪಗ ಗೊತ್ತಪ್ಪುಡು ಏತ್ ಮಲ ತಪ್ಪು ಮಂತದ ಅಂದೆ ಮುಚ್ಚೊಂದು ಬಲ ದಾದದು ಒಂದಿಲ್ಲ ಕೈಕೋರು ಕೊರ್ಪೆ ಕೊರ್ಪೆ ಯಾನು ಶೆಲ್ಟನ್ ಅಂಕಲ್ ನಿಲ್ಲಿಪ್ಪ ಶೆಲ್ಟನ್ ಅಂಕಲ್ ಇದು ಮೂಲು ತರಕಾರಿ ಮಾರ್ನಲ್ ಬೈದಲು ಅಂಕಲ್ ನಿನ್ನ ಅಮ್ಮೇರು ಊಟೋರ ಅಂಕಲ್ ಪಂಡ ಕ್ಯಾಪ್ಟನ್ ದೀಪೆ ಅಂಕಲ್ ಪಂಡ್ಪ ಏರ್ನೇ ದುರುಡು ಬರ್ಲದ ಪೊನ್ನನೆ ದುರುಡು ಗುರ ಓ ತರಕಾರಿ ದಾಲೆ ಎಂಕ್ ನಿನ್ನ ತರಕಾರಿ ತೀಯರೆ ಆಸೆ ಆಗ್ತದೆ ನಿನ್ನ ಮಾತ ಪೊಕ್ಕಡೆ ಈ ತರಕಾರಿ ತೂಪಿನ ಮಾತ್ರ ಒಂಜಿಲ್ಲ ದೆತೋನುಜ ಇನಿ ಯಾನ್ ದೆತೋನ್ವೆ ತರಕಾರಿ ಇನಿ ಎಂಕ್ ತರಕಾರಿ ದೆತ್ತನ ತುಂಬ ಫ್ರೆಶ್ ಉಂಡ ಬಂದು ಕೈ ಪಾಡ್ದು ತೂವೋಡು ಎಂಕ್ ನಿಕ್ ದಾದ ದೆತೊಂದು ರಂಡು ಸುರುಟ ಅವೆನ್ ದೆತೋನು ಐದು ಬೊಕ್ಕ ದಾದ ಬೋಡು ಅವೇನ್ ಬಗಲು ತರಕಾರಿ ಸೋಕು ಮೆತ್ತನು ಬೇರೆ ಒಂದು ಮೀನತ್ತು ಸೊಪ್ಪು ಸುರಕೆನ ಕೈ ಬುಡಿಯ ಕೈ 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 ಮಾತಿನ ಒಂಜಿ ಬನ್ನೋಡ ನಿನ್ನಂಚಿನ ಪೊರ್ಲುದ ತರಕಾರಿ ದಾಲ್ ಯಾನ್ ಈತ್ ಮುಟ್ಟ ತೂತಿಜು ಯಾನ್ ನಿನ್ನಂಚಿಂದ ಚಾಪ್ಟರ್ನ ಈತ ನೆಟ ತೂದಿಜ್ಜಾಂಡ್ ಥ್ಯಾಂಕ್ಸ್ ಫಾರ್ ದ ಕಾಂಪ್ಲಿಮೆಂಟ್ಸ್ ನಿಕ ತರಕಾರಿ ಬೋಡ ಬರ್ಚಾ ಎಂಕ ತರಕಾರಿ ಮಾರ್ನಾಲ್ ಬೋಡು ತರಕಾರಿ ಮಾರ್ನಾಲ್ ತಿಕ್ಕಂದ ಎಂಕಿಲ್ಲಡೆ ತರಕಾರಿ ಪ್ರೀತಿ ಎನ್ನ ಪಪ್ಪಗ ಮಿನಿ ವಿಷಯ ಗೊತ್ತಾಂಡ ನಿನ್ನ ಅಮ್ಮೇರಿ ಎಂಚಿನ ಕೆಲಸ ಮಲ್ಪೇರು ಎನ್ನ ಪಪ್ಪಗ ಬೇಲೆ ಕೊರ್ರೆಗೋಸ್ಕರ ಜನಕುಲು ಜೀವ ಉಡ್ಪೇರು ಜೀವ ಈ ಪಂಪಿನ ತುಂಡ ಜನಕು ಸಾಯ್ತನ ನಿನ್ನ ಅಮ್ಮೇರಿಗೆ ಬೇಲೆ ತಿಕ್ಕುನತ ಅಂಚಾಂಡ ನಿನ್ನ ಅಮ್ಮೇರ ಬೇಲೆ ದಾದ ಸೈತಿನಕ್ಲೆನ ಮಶ ನಡಕೊಂಪುನ ಒಕ್ಕ ಜನಕ್ಲೆಗ್ ದಾದ ಬೋಡು ಅವೇನ್ ಮತ್ತೆ ಸಪ್ಲೈ ಮನ್ಪುನ ಮರಣದ ಬಾಕ್ಸ್ ಆಂಬುಲೆನ್ಸ್ ಬಸ್ ಗುಂಡಿ ತೋಡುನ ಒಕ್ಕ ಅಕ್ಲೆನ್ ತೊಂಪುನ ಹೋಂಪುನಾಗ ಡಿಜೆ ಸಾಂಗ್ ಪ್ಲೇ ಮನ್ಪುನ ಇಟಿಸಿ ಎಂಕ್ ನಿನ್ನ ಅಮ್ಮಿರೊಟ್ಟಿಗೆ ಮದ್ಮೆ ಆರತ್ ಎಂಕ್ ನಿನ್ನೊಟ್ಟಿಗೆನೇ ಮದ್ಮೆ ಆವಡೊಂದುಂಡು ನಿಕ್ಕ ಎನನ ಮದ್ಮೆ ಆವಡ ಎನ್ನ ಪೊಪ್ಪ ಸೈತಿನಕ್ಲೆನ್ ಮಾತ್ರ ಕಂಪುನ್ ಆಂಡ ನಿನ್ನನುಂಡತ ಚಿವಪ್ಪ ಕಂಪೇರು ₹1 ದೆತನಂದೆ ರೋಡ್ ರೋಮಿಯೋ ಶೆಲ್ಟನ್ ಗುರಿದೆಪ್ಪನ ಬೇಲೆ ಒರಿಂಡತ ಶಟ್ ಅಪ್ ಸೆಕ್ಯೂರಿಟಿ ಆ ಸಿಂತಿಯನ್ನ ಮಿತ್ತು ಕಂಪ್ಲೇಂಟ್ ಕೊಟ್ಟು ರಡ್ಡು ದಿನ ಉಲ್ಲಾಯ್ ಅಲೆನ್ ಮಾತ್ರ ಖಂಡಿತ ಬರುತ್ತೆ ರಾಕಿ ನನ್ನಾಂಡಲ ಆ ದೇವರ್ನಿ ಕೆಡ್ಡೆ ಬುದ್ಧಿ ಕೊರಡನ್ ನಟ್ಟುವೆ ಇನ್ಸ್ಪೆಕ್ಟರ್ ಪ್ರಾರ್ಥನೆ ಮಲ್ಪನಾಂಡ ಆ ಸಿಂತಿಗೋಸ್ಕರ ಮಲ್ಪುಲೆ ಆಂಡ ಅಲೆನ ಮಾತ್ರ ಸುಕಟ ಬದ್ಕರ ಬಿಡುಪುಜಿ ಆಲ್ ಮುಲ್ಪ ಇತ್ತಲ್ಡತಿ ಅಲೆಗೆ ಭಂಗ ಕೊರ್ಪಿನಿ ಆಲ್ ಆಲ್ರೆಡಿ ಬಾಂಬೆ ಪೋದಾತನು ಅಲ್ಲ ಕಂಡನ ಮೀಟಾರ ಬೊಂಬೈ ಪೋತಲ್ಲ ಬೊಂಬೈ ಪೋಯರೆ ಪಾಸ್ಪೋರ್ಟ್ ವೀಸಾ ಬೋಡೊಂದಿಜ್ಜಿ ಬೊಂಬೈ ಪೋದಾಲೆ ನಾಡುವೆ ನೆಂಪುದಿಲೆ
ಜೀವಿತ ಸುಖಿ ಕರೆ ಏ ಪರಬು ನಮಸ್ಕಾರ. ಈ ನಿನ್ನಪ್ಪ ಬುಡಿಯರು ಬುಡ್ಡಿಯರ ಏರ್ಲ ನನ್ನ ಸಂಕಲಲ್ಲಿ ಕಟಪಾರ್ದು ಜರು ಪರಬು ಪನ್ ಸಿಂತಿ ಒಲ್ಲಲು ಸಿಂತಿ ಬಾಂಬೆಡಲ್ನ ಕಣ್ಣ ನಿಲ್ಲಲು ಆಂಡ ನನ್ನ ನಿಕ್ಕ ನಾಡೆ ರಾವಂದು 2 ದಿನ ತೊಲೈ ಬೊಂಬೈ ಸಿಟಿನ ಪೊಡಿ ಮಲ್ತದು ಸಿಂತಿನ ನಾಡ್ಜಿ ಪಂದಾಂಡ ಎನ್ನ ಪುದರ ರಾಕಿ ಅಂತ ಆತಮಲ್ಲ ಊರುಡು ಸಿಂತಿನ ಒಲ್ಪ ಪಂದ ನಾಡುವ ಪರಬು ಬೊಂಬೈ ಡುಪ್ಪುನ 10-15 ಚರ್ಚ್ಗೆ ಹೋದು ಈ ಫೋಟೋನು ತೋಜಾದು ನಾಲೈನ್ ಪೂಜೆ ಗುದ್ದಿಯಂಡ ಸಿಂತಿ ಸುಲಾ ಬಡತಿಕ್ಕೋಲ್ ಈ ದಾದ ಮತುಲ್ಲ ರಾಕಿ ಆ ಫೋಟೋ ಎಂಕ ಕೊರು ಫೋಟೋ ಕೊರು ಫೋಟೋ ಕೊರು ರಾಕಿ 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 ಫೋಟೋ ಕೊರು ಏ ಪರಬು ದೇವರೇ ನನ್ನ ಮಗನಲ್ಲ ಮರ್ಮಲ್ಲಲ್ಲ ಬದುಕಿರ್ನ ಕೈಟುಂಡು ಅಕ್ಕಲ ಬದುಕದಿರು ಕಾಪು ಜರಡ ಯಾನ್ ಏಪಲಿರ ನಂಬುಜಿ ಯಾನ್ ಏಪಲಿರ ಕ್ಷಮೆ ಕೊರ್ಪುಜಿ ಅಂಕಲ್ ದಯಮಲ್ತದ ಈ ಅಡ್ರೆಸ್ ಓಲ್ ಪಂದು ಪಂಡ ಎಡ್ಡೆತ್ತುಂಡು ಓ ದೇ ಅಡ್ರೆಸ್ಸಾ ಇದು ಮಸ್ತ್ ದೂರ ಉಂಡಿ ಬೋಡಿತ್ತನ ಯಾನ್ ಇರೇನು ಅಡೆ ಮುಟ್ಟಬಹುದು ಮುಟ್ಟವೆ ಮಸ್ತ್ ಉಪಕಾರ ಅಂಡ ಅಂಕಲ್ ತುಲಾ ಈ ಬೊಂಬೈದ ಊರುಡು ಏರೆಲ್ಲ ನಂಬೇರ ಬುಜಿ ನಿನ್ನ ಬ್ಯಾಗ್ ಎನ್ನಡಕೋರು ಯಾನ್ ಪತ್ತೊಂಡ ನಿಕ್ಕ ಪತ್ತೊಂಡ್ರೆ ಬಂಗಾವತ ಓಕೆ ಅಂಕಲ್ ಈತಾಲ ಬೋಡೆಚ್ಚಿ ಒಂದು ಈ ಅಡ್ರೆಸ್ ಮುಟ್ಟೋನ ಬೆಲೆ ಎನ್ನ ಎಸ್ ಅಂಕಲ್ ನಮ್ಮ ಒಟ್ಟಿಗೆ ರಿಕ್ಷಾ ಪತ್ತಗ ಅಯ್ಯೋ ಅಂಕಲ್ ಬ್ಯಾಗ್ ಬೇಬಿ ಸೋಫಿಯಾ ಶಟನ್ ಯಾನ್ ಅರ್ಜೆಂಟ್ ಬ್ರೇಕ್ ಪಣ್ಣಿ ಯಾರನ್ನ ಗಾಡಿ ಎದುರು ಯಾನ್ ಅಂಡ ಇಡ ಯಾನ್ ಬರ್ಪ ಬಂದು ಅಂಡ ಈರೆ ಗಾಡಿ ಕೊನೆ ಓಲಲ್ ಪೊಣ್ಣು ಯಾನೇನ ಅಡ್ಮಿಟ್ ಮಂತೆ ಅಂಡ ಅಕಲಿತ್ತು ಪೊಲೀಸ್ಗೆ ಇನ್ಫಾರ್ಮ್ ಮಂತೆ ಆಕ್ಸಿಡೆಂಟ್ ಕೇಸ್ ಆಯ್ತು ಪೊಲೀಸ್ ಮೇಡಮ್ ಮೇಲೆ ಅಲ್ಪಗ ಅಕ್ಲೆ ಕಾಸು ಕೊಡ್ದು ಅಕ್ಕಲ್ನ ಬಾಯಿ ಮುಚ್ಚ ಪೋಡಿಚ್ಚಿ ಯಾನುಲ್ಲ ಯಾನ್ ಸೆಟ್ಟಿಂಗ್ ಮಾಡ್ಪ ಪೊಲೀಸ್ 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 ಮೇಡಮ್ ಈ ಆಕ್ಸಿಡೆಂಟ್ ಎಂಚಾಯಿನಿ ಬಂತೋಡ ಎಂಕ್ಲೆಗೆ ಎಡ್ಡೆತ್ತನು ಅನಿತಾ ಅಲ್ಲ ಸ್ಟೇಟ್ಮೆಂಟ್ ಬರ್ತದಲ್ಲ ಇನ್ಸ್ಪೆಕ್ಟರ್ ತಪ್ಪು ಎನ್ನನೆ ಎಂಕ್ ಅರ್ಥ ಆಯ್ತು ಯಾನ್ ಎನ್ನನೆ ಟೆನ್ಷನ್ ರೋಡ್ ಬಲ್ತೊಂದುಪ್ಪನಾಗ ಅವಲೇ ಕ್ರಾಸ್ అయిన ಕಾರಗದಾಗದು ಯಾನ್ ಬೂರಿಯೆ ಅವು ಕಾರ್ ಏರ್ನ ಅಂದು ಗೊತ್ತಿಚ್ಚಿ ಆಂಡ ಈ ಪುಣ್ಯಾತ್ಮೇರು ಅಕಲ ಕಾರ್ಡ್ ಕಂತದು ಈ ಆಸ್ಪತ್ರೆಗೆ ನಾನು ಅಡ್ಮಿಟ್ ಮಾಡಿ ನಿಕುಲೇರು ಎಂಕುಲ್ ಮೂಲೆ ಮಲಾಡ್ದಾಗ ಶಾಪಿಂಗ್ ಪೋನಾಗ ಅಲ್ಲಿಗೆ ಆಕ್ಸಿಡೆಂಟ್ ಆಂಡ್ ಅಲ್ಲಿ ನಿಂಗೆ ಹಾಸ್ಪಿಟಲ್ ಎತ್ತೊಂದು ಬತ್ತ ಇದಕ್ಕೆ ಈ ವಿಷಯ ಏರ್ನ ಮಿತ್ತಾನಲ್ಲ ಕಂಪ್ಲೇಂಟ್ ಕೊರ್ರಂಡೆ ಇಜ್ಜಿ ಇನ್ಸ್ಪೆಕ್ಟರ್ ಎನ್ನ ಜೀವ ಓರಿಯುಂಡು ಎಂಕ ಆತೆಯಾವು ಎಂಕ ಏರ್ನ ಮಿತ್ತಲ ಕಂಪ್ಲೇಂಟ್ ಕೊರ್ರಿಜ್ಜಿ ಇದಕ್ಕೆ ದಲ್ಲ ಅಗತ್ಯ ಎತ್ತನಂಡ ಪೊಲೀಸ್ ಸ್ಟೇಷನ್ ಬತ್ತ ಎಂಕ ತಿಕ್ಕಲೆ ಆವು ಇನ್ಸ್ಪೆಕ್ಟರ್ ಇತ್ತೆ ಈ ಸ್ಟೇಟ್ಮೆಂಟ್ಗೆ ಒಂಜಿ ಸೈನ್ ಪಾಡ್ಲೆ
ಓಕೆ ದೆನ್. ಥ್ಯಾಂಕ್ಸ್. ಥ್ಯಾಂಕ್ ಯು. ಇರಿನ್ ದೇವಿ ರೆಡ್ಡೆ ಮನ್ಪಡ್ ಆ ಪೊಲೀಸಕಲ್ನ ಕೈ ಹಿಡ್ದೆ ನನ್ ಬದ್ಕಾಯರ್ ಇರ್ನ ತಪ್ಪಿತ್ತು ಜಕ್ಕ. ಯಾನೇ ಆ ಕಲ್ವನ ಪಿರಾಡು ರೋಡ್ ತೂ ಅಂದೆ ಬಲ್ತೊಂದಿತ್ತೆ. ಇನ್ನ ಪುದರೆಂಚ ಸಿಂಥಿಯಾ ಬೊಕ ಇರ್ನ ಪುದರ್ ಎನ್ನ ಪುದರ್ ಸೋಫಿಯಾ. ಸಿಂಥಿಯಾ ಇರೆಗ್ ಓಲ್ ಪೋಯರೆ ಎಂಡ ಪನ್ಲೆ ಯಾನಿರೇನ ಅವಳು ಡ್ರಾಪ್ ಮನ್ಪ ಎಂಕೆ ಒಡೆ ಪೋಡೊಂದು ಎಂಕೆ ಗೊತ್ತಿಚ್ಚಿ ಇದಾದ ಪನ್ನೊಂದಿಲ್ಲ ಎಂಕ ಅರ್ಥ ಒಂದಿಚ್ಚಿ ಯಾನು ಎನ್ನ ಕಂಡನೆ ಅಂತಿಕ್ಕೆರೆ ಬಾಂಬೆ ಬತ್ತೀನಿ ಎಂಕ್ ಹೆಲ್ಪ್ ಮನ್ಪುನನೆ ಪೊಟು ಒರಿ ಕಲ್ವೆ ಎನ್ನ ಬ್ಯಾಗನ್ ಪತ್ತೊಂ ಬಲ್ತೆ ಎನ್ನ ಅಡ್ರೆಸ್ ಫೋನ್ ಆ ಬ್ಯಾಗ್ ಹಿಡಿತಿನ ಮಾತ ವಸ್ತುಲ ಪೋಂಡು ಇನ್ನ ಕಡನನ ಫೋನ್ ನಂಬರ್ ಇತ್ತಂಡ ಎಂಕ್ ಕೊರ್ಲೆ ಯಾನ್ ಫೋನ್ ಮನ್ಪ ಆ ರೀತೆ ಬಾಂಬೆ ಡಿಜ್ಜಿರ್ ಪಿದಯೂರು ಪೋತೀರ್ ಪಿರ ಬರ್ರೆ ಕೆಲವು ದಿನ ಪೋ ಆರ್ ಬಾಂಬೆ ಡಿಜ್ಜಂಡ ಈರ್ದೆ ಬತ್ತಿ ಊರುಡು ಚೂರು ಪ್ರಾಬ್ಲಮ್ ಇತ್ತಿನೇರ್ದಾತ್ರ ಎನ್ನ ಕಂಡನಿ ಪಿರ ಬರ್ಪಿನ ಮುಟ್ಟ ಎನ್ನ ಸಂಬಂಧದಕ್ಲೆ ಎಲ್ಲಡುಪ್ಪೆರೆ ಯಾನ್ ಬಾಂಬೆ ಬತ್ತೀನಿ ಆಂಡ ಆ ಅಡ್ರೆಸ್ಲ ಆ ಬ್ಯಾಗಡೆ ಪೋಂಡು ಅಂಚನೊಂಜಿ ಕೆಲ್ಸ ಆಗ್ತದ ಈರ್ನ ಕಂಡನಿ ಬಾಂಬೆ ಪಿರ ಬನ್ನೇಟ ಈರೆನ್ನ ಇಲ್ಲಡುಂತ್ರಿ ಎಂಕಲ ಒಂಜಿ ಮೆಗ್ದಿ ದಿಕ್ಕಿಲ ಆಂಡ ಎನ್ನ ಕಂಡನಿ ಬೊಕ ಇಲ್ಲದಕುಲು ಎಂಕ್ ನನ್ಲ ಮದ್ಮೆ ಅತ್ತಜಿ ಅನ ಬೇಗುಡು ಮದ್ಮೆ ಆರಂಡು ಯಾನ್ ಶರ್ಟ್ ಓ 5 ಸ್ಟಾರ್ ಹೋಟೆಲ್ ಶರ್ಟ್ ಅಂದ ದನಿಯತ್ ಯಾನ್ ಸೋಫಿಯಾ ಮೇಡಮ್ ನ ಇಲ್ಲದ ಆಲ್ ರೌಂಡರ್ ಐ ಆಮ್ ಮ್ಯಾಂಗೋ ಎನ್ನ ಅಮ್ಮ ಮಂಗಳೂರ್ದಾರ್ ಎನ್ನ ಪಪ್ಪ ಗೋವಾದಾರ್ ಯಾನ್ ಬೊಂಬೈದೆ ಕಾಕ್ಟೇಲ್ ಸಿಂತಿ ಸಿಂತಿ ಹಾ ಸೋಫಿಯಾ ಒರ ಏರ್ ಫೋನ್ ಮಂತೊಂದುಲ್ಲ ಇರ್ತುಲ ಓಕೆ ಸೋಫಿಯಾ ಹಾ ಏರ ಜಾನು ಪಂದುಂಡು ಆಯ್ಡ ಪನ್ ಒಂತೆ ಪೊರ್ತು ಬುಡ್ದು ಫೋನ್ ಮನ್ ಪಡಿಯ ನಿತ್ತ ಬತ್ತೆ ಆವ್ ಹಲೋ ಮೇಡಮ್ ಬಾತ್ರೂಮ್ ಡುಲ್ಲೇರೆ ಒಂಜಿ 10 ನಿಮಿಷ ಬುಡ್ದು ಫೋನ್ ಕಟ್ಟಾತಂಡು ಹಾಂಡಲ್ ಯಾನ್ ಪಾತ್ರೊಂದುಲ್ಲೆ ಸೋಫಿಯಾ ಫೋನ್ ಕಟ್ಟಾಂಡು ಹಾ ವಾವ್ ಮಲ್ಲೆಜ್ಜಿ ಸೋಫಿಯಾ ಓಲಿತ್ತೈ ಫೋನ್ಲದ ತೊಂದಿತ್ತಜ ಇತ್ತದಾನೆ ಎನ್ನ ನೆನಪಾಯ್ನಿ ನಮ್ಮ ದುಬೈದ ಡೀಲೆ ಪೂರ ಫೈನಲೈಸ್ ಆಂಡ್ ಓ ದಟ್ಸ್ ಗುಡ್ ಉಂದು ಪೂರ ನಿನ್ನರ್ತಾತ್ರನೆ ಸೋಫಿಯಾ ಯಾನ್ ಎಲ್ಲೊಂಜಿ ಬಾಂಬೆಗೆ ಬರ್ಪೆ ಈ ಏರ್ಪೋರ್ಟ್ಗೆ ಬರ್ಪಿನ ಬರ್ಚಿ ಯಾನ ನಿನ್ನ ಡೈರೆಕ್ಟ್ ಇಲ್ಲ ನಮ್ಮ ಶರ್ಟ್ ನೋಲುಲ್ಲೆ ಏನಾಡ ಪಾತ್ರದ ಮಸ್ತ್ ದಿನ ಅಂಡ್ ನಮ್ಮ ಶರ್ಟನ್ ಪೇರ್ ಕನರೆ ಫಾರ್ಮ್ ಹೌಸ್ಗೆ ಪೋತೆ ಆಯ್ ಪೇರ್ ಕನರೆ ಪೋತೆನಾ ಅತ್ತ ಮ್ಯಾನೇಜರ್ನ ಮಗಳಿಗೆ ಲೈನ್ ಪಾಡ್ರೆ ಪೋತೆನಾ ಅದೇ ವೆರೆಗೆ ಗೊತ್ತು
ಬಕ್ರ ತಿಕ್ಕಿ ಅಣ್ಣ ಇರೇ ದೂರ ಬಾಯರ ಯಾನ್ ಮುಟ್ಟವೀರೇನು ಮಲಾಡ್ ವೆಸ್ಟ್ ಅಂಕಲ್ ಇರು ಮೂಲೆ ಪುನ ಐ ಮೀನ್ ಈ ಸ್ಟೇಷನ್ ವರ್ಷದ 16 ತಿಂಗೊಲ್ಲ ಈ ಸ್ಟೇಷನ್ ಉಪ್ಪುನೆಂಕು ಬರ್ಪಿನ ಪೋಪಿನ ಜನಕ್ಲೇಕ್ ಅಕ್ಕಲ ಅಡ್ರೆಸ್ಗೆ ಮುಟ್ಟವನ ಬೇಲೆ ಎಂಕಲ್ಲ ಈರಿ ಪೊಣ್ಣಂತು ತರ ಮೂಲಿನ ಬಡಿದಿ 4 ದಿನ ದುಂಬು ಬೊಂಬೈಗೆ ಬೈದ ಮೇರೀರ್ನ ಬಡಿದೀಯ ಅಂದ್ 4 ದಿನ ದುಂಬು ಮೇರೇನು ಮಲಾಡ್ ಫೈರ್ ಬ್ರಿಗೇಡ್ ದಲ್ಪ ಯಾನ್ ಬಿಡ್ತೀನಿ ಮೇರೇನೆ ನಾಡುನತ ಅಂದ್ ಅಪ್ಪಗಂಡ ವರ್ಲಂ ಚರ್ಚ್ ದಡೆ ಪೋಲೆ ಅವಳ ತಿಕ್ಕಿಜಿಂದ ಸ್ಯಾಂಟ್ ಆಂಟೋನಿ ಚರ್ಚ್ ದಡೆ ಪೋಲ ಅವಳಿ ಎರಡಲ ಅಲ್ನ ಗುರ್ತದ ಕುಲ್ ತಿಕ್ವೇರು ಅವ ಇದಲ್ಲ ಮಂಡೇಚ ಮಲ್ಪೋಚಿ ಓಲ್ಡ್ ಟೆಸ್ಟಮೆಂಟೆಡ್ ದೇವರೇ ಬಂತೇರು ದಾದ ಬಂತೇರು ಈರ್ನ ಪ್ರೀತಿ ನಿಜ ಆದಿತ್ತಿಂದ ಖಂಡಿತವಾದ್ಲ ಅವರಿಗೆ ತಿಕ್ಕೊಂಡು ಬಂದು ಖಂಡಿತ ತಿಕ್ವೇರಪ್ಪ ಖಂಡಿತ ತಿಕ್ವೇರು ಅಂಕಲ್ ಏನ ನಡೆಬಿಟ್ಟಲೆ ತುಂಬಪ್ಪರ ಏನು ಬುಡಂದಾನೆ ಎಂಕ್ಲ ಬೇಲೆನೆ ಉಂದುವೆ ಬರ್ಪಿನ ಪೋಪಿನ ಜನಕ್ಲೆ ಅಕ್ಲ ಅಡ್ರೆಸ್ ಮುಟ್ಟೋನ ಬೇಲೆ ಎನ್ನ ಇರ್ದಾಲ ಮಂಡೇಶನ್ ಪೋಚಿ ನಮ್ಮ ರಾಜ್ಯ ನಿಕ್ಷಾ ಬತ್ತಗ ಬ್ಯಾಗ್ ಇರ್ದುಂಪೋಲಿ ಕುಲ್ಲಿ ಯಾನ್ ಎನ್ನುದೀನಿ ಯಾನೇ ಚಾಲು ಬಂದ್ ಮೂಲು ಎನರ್ದಲ ಚಾಲು ಸೋಫಿಯಾ ಎಸ್ ಓ ಅಂಕಲ್ ನಾ ಈ ಪಂಡಿಲಕ್ಕನೆ ಜಾನ್ಸನ್ ಪುದರ್ಗ್ ವಿಲ್ಲನ್ ಟ್ರಾನ್ಸ್ಫರ್ ಮಾಡ್ತಾರೆ ಈ ಒಂಜಿ ಸೈನ್ ಪಾಡ್ನ ಯಾವ ಥ್ಯಾಂಕ್ ಯು ಸಾರಿ ಯಾನು ಕೇಂದ್ರ ಬಲ್ಲಿ ಅಂಡ ಈ ಜಾನ್ಸನ್ ಯಾರು ಜಾನ್ಸನ್ ನನ್ನ ಮದ್ವೆ ಓ ಗುಡ್ ಕಂಗ್ರಾಚುಲೇಷನ್ಸ್ ಥ್ಯಾಂಕ್ ಯು ಯಾನಿ ಪೇಪರ್ಸ್ಲಿನ್ ಮತ್ತ ರಿಜಿಸ್ಟರ್ ಮಾಡ್ತಾನಿಗೆ ಫಾರ್ವರ್ಡ್ ಮಾಡಿ ಅವ ಓಕೆ ಬಾಯ್ ಥ್ಯಾಂಕ್ ಯು ದಾನೆ ಹೌದಾನೆ ನೀ ಬಾರಿ ಖುಷಿ ಟುಲ್ಲಾರೆ ಇನಿದಾಲ ವಿಶೇಷ ಜೊತೆ ಅಂದೆ ಇನಿ ಚಾನು ದುಬೈದ ಪಿರ ಬರ್ತೆ ಆಯೋಗೋಸ್ಕರ ಇನಿ ಬಯ್ಯಾಗ ಗ್ರ್ಯಾಂಡ್ ಪಾರ್ಟಿ ಆರ್ಗನೈಸ್ ಮಾಡ್ದೆ ಆ ಪಾರ್ಟಿಡ್ ಉಂಗೆಲ ಎಕ್ಸ್ಚೇಂಜ್ ಮಾಡ್ತದೆ ಎಂಗೇಜ್ಮೆಂಟ್ ಆದಿ ಯಾನ್ ಎನ್ನ ಮದ್ವೆದ ದಿನ ಅನೌನ್ಸ್ ಮಾಡ್ತೆ ವಿಶ್ ಯು ಆಲ್ ದಿ ವೆರಿ ಬೆಸ್ಟ್ ಸೋಫಿಯಾ ಇರ್ನ ಮಾತ ಕನನ ಸಾವಡ್ ಥ್ಯಾಂಕ್ ಯು ಇತೆ ಪೋ ಬೇಗ ಡ್ರೆಸ್ ಚೇಂಜ್ ಮಂತ್ ಬಲ್ಲ ನಮ್ಮ ಎಂಗೇಜ್ಮೆಂಟ್ ಗೆ ರಿಂಗ್ ಪತಂಬರ್ಕ ಓಕೆ ಓ ಯಾನೆನ್ನ ಪರ್ಸ್ ಕಾರಡೆ ಮರತ್ತೆ ಯಾಂ ಪರ್ಸ್ ಪತಂಬರ್ಪೆ ಈ ಮೂರು ಬುರ್ಚಿ ಪರ್ಸ್ ಯಾನ್ ಕನಪೆ ಈ ರಿಂಗ್ ಸೆಲೆಕ್ಟ್ ಮನ್ಪ್ಲೆ ಕೀ ಹೆಂಗ್ ಕೊರ್ಲೆ ಯಾನ್ ಕನಪೆ ಸೋಫಿಯಾ ಇರ್ನ ಬ್ಯಾಗ್ ಇಂದಿ ಇರ್ನಕಿ ತೂಲಗೆ ಎಂಕ ರಿಂಗ್ ಸೆಲೆಕ್ಟ್ ಮನ್ಪೆರ ಮಸ್ತ್ ಬಂಗ ಒಂದು ಎಂಕ ಸೆಲೆಕ್ಷನ್ ಮನ್ಪೆರ ಹೆಲ್ಪ್ ಮನ್ಪನ ಎನ್ನ ಸೆಲೆಕ್ಷನ್ ಇರಗೆಂಚೆ ಇಷ್ಟಾವ್ ಸೋಫಿಯಾ ಇರ್ನ ಕಂಡನೆಗೆ ಇಷ್ಟ ಆಪಿನಂಚದೊಂಗಿಲ್ಲ ಈರೆ ಸೆಲೆಕ್ಟ್ ಮನ್ಕೊಡು ಅವು ಎಂಕ್ ಗೊತ್ತುಂಡು ಬಟ್ ನಾವ್ ಐ ಆಮ್ ಕನ್ಫ್ಯೂಸ್ಡ್ ಎಂಕ ತಾಲ ಸೆಲೆಕ್ಟ್ ಮನ್ಪೆರ ಒಂದಿಜ್ಜಿ ಈ ಒಂಜಿ ಕೆಲ್ಸ ಅನ್ಪು ಈ ನಿನ್ನ ಕಂಡನಾಗ ರಿಂಗ್ ಸೆಲೆಕ್ಟ್ ಮನ್ಪುನುಂದಿ ಅನ್ನದು ಎಂಕ ಹೆಲ್ಪ್ ಮನ್ಪು ಓಕೆ ಎನ್ನ ಲೆಕ್ಕಡು ಈ ಉಂಗಿಲೆ ನಿಗೊತ್ತುಂಡ
ಯಾನ್ಲ ಒಂದುವೇ ರಿಂಗ್ ಸೆಲೆಕ್ಟ್ ಮಾಡ್ತೀನಿ ಈ ರಿಂಗ್ ಸೆಲೆಕ್ಟ್ ಮನ್ಪಂತು ಎರೆ ಯಾನ್ ಇಂಚಪ್ಪನ್ನಿ ನಮ್ಮ ಟೇಸ್ಟ್ ಒಂಜೆ ತೋಜೋಡು ಈ ಉಂಗಿಲ್ಲ ಇನ್ನ ಜಾನುಗ್ಲ ಇಷ್ಟ ಆಪುಂಡು ಇನಿ ಬೈಯದ ಪಾರ್ಟಿದ ಎಂಕಲ್ನ ಎಂಗೇಜ್ಮೆಂಟ್ ಪಂಡು ಏರೆಗ್ಲ ಗೊತ್ತುಚಿ ಯಾನತ್ತೆ ಈ ರಿಂಗಂದೆ ತಂದು ಚರ್ಚ್ಗೆ ಪೋದು ನೆನ್ ಬ್ಲೆಸ್ ಮಾಡ್ತದೆ ಇನಿ ಬೈಯಗೆ ಜಾನುನ ಕೈ ಪಾಡ್ದಾಗ ಸರ್ಪ್ರೈಸ್ ಕೊಡ್ತಾರೆ ಸಿಂಥಿಯಾ ಈ ಬ್ಯಾಗ್ ಜುಲಾ ಇದಿಲ್ಲ ಯಾನ್ ವಾಶ್ರೂಮ್ ಪೋದರ್ಪ ಜಾನ್ಸನ್ ಸರ್ ಬರ್ತೀರಿ ಶೆಲ್ಟನ್ ಜಾನ್ಸನ್ ಸರ್ ಡಿಕ್ಕಿಡೆ ಬ್ಯಾಗ್ ಉಂಡು ಅವನ್ ಉಲಾಯ್ ಕನ್ಲೆ ಜಾನ್ಸನ್ ಸರ್ ಹಾಯ್ ಶೆಲ್ಟನ್ ಈರ್ ಬಯ್ಯದ ಫ್ಲೈಟ್ಗೆ ಬರೇರಿತೀನಿ ಇದು ಬೇಗ ಮುಟ್ಟ್ಯಾರ ಬಯ್ಯದ ಫ್ಲೈಟ್ ಕ್ಯಾನ್ಸಲ್ ಆಂಡೆ ಅಂಚ ಕಾಂಡದ ಫ್ಲೈಟ್ ಇಡ ಬತ್ತೆ ಮೇಡಮ್ ಮೇಡಮ್ ಓ ಮೇಡಮ್ ಎಂಚೋಲ್ಲ ಡಾಮ್ನಿಕ್ ಸೋಫಿಯಾ ಸಿಂತಿ ಸೋಫಿಯಾ ಅಲ್ಲ ವಾಶ್ರೂಮ್ ಗುಲ್ಲೆ ಸೋಫಿಯಾ ಮೇಡಮ್ ನ ಜಾನು ಬೈದೇರು ಓ ಜಾನು ಬತ್ತೆ ಸೋಫಿಯಾ ಮೇಡಮ್ ನ ಜಾನು ಆನ್ಸಮ್ ಅರೆಂತೋದು ಏತೈತ ಪೊನ್ನೋನು ತರ ತಿರುಗಿದು ಕೂರ್ತೆ ಮೇಡಮ್ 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 ಸೋಫಿಯಾ ಇನ್ನ ಜಾನು ಬೈದೇರು ಹುಷಾರುಲ್ಲ ಒಂದು ಸೆಕೆಂಡ್ ಬಲ ಎನ್ನ ಫ್ರೆಂಡ್ ಅಂತ ಜಾವೆ ಹೇ ಏರ್ತುಲ ಜಾನು ಇಡಬಲ ಎನ್ನ ಜಾನು ಅಂತುಲ ಯಾನೆ ಬನ್ನ ಜೀವನ ಜಾಸ್ತಿ ಹೋಗ್ಯ ಜಾನ್ಸನ್ ಡಿಸೋಜಾ ಎನ್ನ ಜಾನು BP ಅಂತ ಹೈ ಆತಂದ್ರೆ ಆಂಟಿ ಹೈಪರ್ ಟೆನ್ಷನ್ ಇಂಜೆಕ್ಷನ್ ಕೊಡ್ತಾರೆ ಒಂತೆ ಕೊಡ್ತೀರಿ ಹುಷಾರಪ್ಪ ದಪ್ಪ ಥ್ಯಾಂಕ್ ಯು ಡಾಕ್ಟರ್ ಎಸ್ ಥ್ಯಾಂಕ್ ಯು ಸಿಂತಿ ಎಂಚೊಲ್ಲ ಐತೆ ಇತ್ತೆ ಮಸ್ತ್ ಬೆಟರ್ ಉಲ್ಲೆ ಅನನಿಗೆ ಸಡನ್ ಆತಾದಾಯಿನಿ ಹಿರಿನ್ ಮದ್ಮೆ ಆಪಿನ ಇನ್ನ ಜಾನುನ್ ತೂದು ಎನ್ನ ಹಾರ್ಟ್ ಬೀಟ್ ರೇಸ್ ಆದ ಮದದತ್ತ ಮರ್ಲೇದಿ ಸೋಫಿಯಾ ಮೇಡಮ್ ಯಾನಲ್ಲ ಬಂದಿತ್ತೆ ಇರ್ನ ಜಾನು ತುಂಡ ಮದಿಮೆ ಆವಂದಿನ ಪೊನ್ನೋಲು ಬೂರು ಇರ್ ಬಂದು ಮುಲ್ತುಡ ಮದಿಮೆ ಆದಿನ ಪೊಂಜೆ ಬೂರ್ದು ಶರ್ಟನ್ ಓಕೆ ಅಂಚನೆ ಇನ್ನಿತ ಪಾರ್ಟಿ ನಮ್ಮ ಕ್ಯಾನ್ಸಲ್ ಮನ್ಪುಗ ಬೊರ್ಚಿ ಸೋಫಿಯಾ ಪಾರ್ಟಿ ಕ್ಯಾನ್ಸಲ್ ಮನ್ಪುನ ಬೊರ್ಚಿ ಇನ್ನೀರ್ನ ಖುಷಿತ ದಿನ ಯಾನ್ ಹುಷಾರುಲ್ಲೆ ಮೇಡಮ್ ಇನಿ ಬಯ್ಯದ ಪಾರ್ಟಿಡ್ ಇರ್ನಲ ಜಾನ್ಸನ್ ಅಲ್ಲ ಎಂಗೇಜ್ಮೆಂಟ್ ಆಯರಂಡು ಅತೆ ಓ ಇರ್ನ ಎಂಗೇಜ್ಮೆಂಟ್ ರಿಂಗ್ ಫಾದರ್ ಬ್ಲೆಸ್ಸಿಂಗ್ ಮಾಡ್ತಾರ ಆಯರಂಡು ಇಂಕೊ ಮರತೆ ಪೋಂಡು ನಮಂಜು ಬೇಲೆ ಅನ್ಪುಗ ಈ ಮಾರ್ಕೆಟ್ ಪೋ ಯಾನಿಗೆ ಚರ್ಚ್ ದೌಲ್ ತಿಕ್ಕು ಓಕೆ ಸಿಂಥಿಯಾ ಇರ್ ಸಫೂರ್ ಅಲ್ಲ ಅಂಡ ಸ್ಟ್ರಾಂಗ್ ಅಲ್ಲ ಇಂಜೆಕ್ಷನ್ ಲ ಪೋಡಿ ಜರ್ದಿ ನಿಕ್ಕೆ ದಾದ ಬೋಡಿತನಲ್ಲ ಇಲ್ಲಟ್ ಜಾನ್ಸನ್ ಉಲ್ಲೆ ಆಯ್ಡಕೇನವ ಓಕೆ ಜಾನ್ಸನ್ ಯಾನ್ ಚರ್ಚ್ಗೆ ಪೋದ್ ಬರ್ಪೆ ಸಿಂಥಿಯಾ ಅಂತೂ ಓನವ ಸಿಂತಿ ಸಿಂತಿ ಎನ್ನ ಮೇಲೆ ನಂಬಿಕೆದಿಲ್ಲ ಎನ್ನ ನಂಬುಲ ಯಾನಿಗೆ ಏಪಲ ಮೋಸ ಮನ್ಪುಜಿ ಯಾನ್ ಪೂರ ಕತೆಲ ನಿಕ್ ಮನ್ಪೆ ಸೋಫಿಯಾ
ಜಡ್ಡೆ ಪುಣ್ಯ ತಿರ್ಪೋತಿನ ಆ ದಿನ ನನ್ನಲ್ಲ ಕನ್ನಡ ಉಂಟು ಈ ಸಮಯದ ಯಾನಲ್ಡ ನಮ್ಮ ವಿಷಯನ ಮಿನಿ ಪಂಡಡ ಅಲ್ಲೇ ತಡೆತೊಂಡ್ರಾತಂತ ಅಂಡ ಸಿಂತಿ ಈ ವಿಷಯ ಏರಿಗ್ಲೆ ಗೊತ್ತಾಯಿರಬಲ್ಲಿ ಈ ವಿಷಯ ನಮ್ಮೂಲೆ ಒಪ್ಪುಡು ಅಂಚಾದು ಇಂಕ ನಿನ್ನ ಹೆಲ್ಪ್ ಕೊಡು ಜಾನ್ಸನ್ ಯಾನೇರ್ನೊಟ್ಟಿಗೆ ಈ ವಿಷಯ ಸೋಫಿಯಾಗೆ ಪೊಗ್ಲ ಪನ್ಪುಜಿ ಆಂಡ ರಾತ್ರದ ಪಾಟಿಡು ಸೋಫಿಯಾ ಇರೆ ಗುಂಗಿಲ ಪಾಡ್ದು ನಿಕ್ಲ ಮದ್ಮೆದ ಡೇಟ್ನ ಮಾತರೆಗ್ಲ ಅನೌನ್ಸ್ ಮನ್ಪುನೇಟು ಉಲ್ಲೇರು ಅಂಕಲ್ ಈ ಪೊಣ್ಣಂತು ತರ ಎನ್ನ ಬಡಿದಿ ಮೋಲು ಬೊಂಬೈಗೆ ಪಾರ್ ಬೈದಲ್ ದಾದಾ ಬಡಿದಿ ಬಲ್ತದಲ್ಲ ಬಾರಿಗೆ ಲಕ್ಕಿ ಜದವರೈ ಕೆಣ್ಣನ ಆಯ್ನ ಬಡಿದಿ ಬಲ್ತದಿನಕ್ಕೆ ಮೇತ ನಾಡೊಂದುಲ್ಲೆ ನಮಕ್ ಇಂಚಿನ ಗೋಲ್ಡನ್ ಚಾನ್ಸ್ ಯಾಪ ತಿಕ್ಕೊಂಡು ಪದ ನಿಕ್ಕೆ ಬಲಿಪನ ಮಿನಿ ಆಸೆ ಉಂಡ ಅಂದಂದು ಬಲಿಪೆ ಇಲ್ಲಡೆ ಬಲಿ ತೋಜಾವೆ ನಲ್ಪ ವರ್ಷದಿಂದ ತೂ ಒಂದೇ ಒಳ್ಳೆ ಮಾರೈತಿ ನನ್ನ ಬೇಕ ದಾದ ಊರಿದ್ದೆ ತೂ ಯಾರ ಯಾವ್ಯಾವ ಪೊಯ್ ಪೊಯ್ ಹಲೋ ಮೇಡಮ್ ಈ ಪೊಣ್ಣನ್ನು ಒಲ್ಲಂಡಲ್ಲ ತೂತಾರ ನಿಕ್ಕೆಂಚ ಮೊಲ್ಲ ಗುರ್ತ ಅತಿ ಈ ಫೋಟೋ ನಿಂಡೆಂಚ ಮೋಲೆನ್ನ ಬಡಿದಿ ಆಚಡ ಮೊಲ್ಲ ಪುದರ್ಪನ ಸಿಂತ್ಯಾ ಯಾನಾಲಿನ ಮೋಕೆಡು ಸಿಂತಿ ಬಂದಲೆ ಪುನ್ ಅಂಚಡ ನಿನ್ನ ಸಿಂತಿ ಎನ್ನ ಇಲ್ಲಡು ಅಲ್ಲಿ ನಿನ್ನ ನಾಡೊಂದು ಬಾಂಬೆ ಬೈದಲ್ ಅಲ್ಲ ಪ್ಯಾಕ್ ಪುರ ದಕ್ಕದು ಪೋದು ಅಡ್ರೆಸ್ ಇಜ್ಜಾನೆ ಎನ್ನ ಇಲ್ಲಡು ಇಲ್ಲ ಈ ಗಲ್ಫ್ ಪೋದಿ ತಾತ ಅಂದು ಯಾನ್ ಗಲ್ಫ್ ಹಿಡಿತ್ತೆ ಕೋಟೆ ಬತ್ತೀನಿ ಮೇಡಮ್ ಎನ್ನ ಸಿಂತಿ ಎಂಕ ತಿಕ್ಕಂಡ ಇರ್ನ ಉಪಕಾರ ನನಗೆ ಏಪಲ ಮರಪುಚ್ಚಿ ದೇವಾ ಇರಗೆ ಸಾರ ಸಾರ ಸೊಲ್ಮೆಲು ಈ ಪವಿತ್ರವೈನ ಚರ್ಚಡೆ ಎಂಕ ಸಿಂತಿ ತಿಕ್ಕುಲಕ ಮಲ್ತಾರೆ ಅವಳ ಈ ಪವಿತ್ರ ಪೊಣ್ಣನ ರೂಪಡು ಸಾರ ಸಾರ ಸೊಲ್ಮೆಲು ದೇವ ಅಂದು ಅಂಚಡ ಬೇರು ಇರ ಗುರ್ತುಂಡಮ್ಮನ ಸುರುಕೆಂಕ ಪನ್ನ ಬೇರು ಆಯ್ ಮಲ್ಲ ದಗಲ್ಬಾಜಿ ಮೇಡಮ್ ಉದರ್ ಜಾನ್ಸನ್ ಡಿಸೋಜಾ ಆಯನ್ನ ಬಡಿದಿನಿ ಎಂಚಿನ ಮಂಗೆ ಮಲ್ತೆ ಬಂದು ಗೊತ್ತಿಜ್ಜಿ 200 ರೂಪಾಯಿದ ಮಾಲೆ ಪತ್ತೊಂದು ದೇವಸ್ಥಾನಕ್ಕೆ ಹೋದು ಮದಿ ಮ್ಯಾತೆರು ಸ್ಟುಡಿಯೋಗೆ ಹೋದು ಫೋಟೋ ದೆತ್ತದು ಇತ್ತೆ ಬೊಂಬೈಗೆ ಪಾರ ಬೈದರು ಆಯ್ನ ಪಿರಾವಡು ಎನ್ನ ಸಿಂತಿಲ ಪಾರ ಬೈದನು ಎನ್ನ ಕೈಕ್ ಆ ಹರಾಮಿ ತಿಕ್ಕಂಡ ಖಂಡಿತ ಆಯನ ಜೀವದಪ್ಪಂದ ಬುಡುಪುಜಿದುಲ್ಲ ಇತ್ತೆಂಬೆ ಓಲುಲೆ ಪಣ್ಣಿ ಗೊತ್ತುಂಡ ಹೆಂಗ್ ಗೊತ್ತುಜಿ ಮೇಡಮ್ ಅಂಡ ಎಂಕಿ ಈತ ಮಾತ್ರ ಗೊತ್ತುಂಡು ಆಯ್ ಖಂಡಿತವಾದಲ ನನಂಜಿ ಪಣ್ಣನ ಬಾಳಿನ ಬರ್ಬಾದು ಮಲ್ತ ಹಾಳು ಮಲ್ಪೆ ಬಂದು ಮೇಡಮ್ ಈರ್ನ ಅಡ್ರೆಸ್ ಕೊರಲ್ಯಾ ಹಾಯ್ ಅನ್ನಿಕ್ಕೆ ಅಡ್ರೆಸ್ ಕೊರ್ಪೆ ఇది పయ్యగెన్న ఇల్లట్ పార్టీ ఉంది ఎడగే బల యాన్ నిక్కరడ్ జన సింత్య
ఒక జాన్సన్ తోజా ನಂಬಿಕೆ ಪನ್ಪಿ ಸುಳ್ಳಾಂಡ ಮೋಕೆ ಮಾಯನ ಎನ್ನ ಕಣ್ಣ ನೀರದ ಬದುಕೆನ್ನಾಂಡ ಎತೆದಿಂಜೆ ಜೀವನ ಆಸೆಲು ನಡಕರೆ ನಸಿ ಗುಂಜಿ ಬೋಢಾ
ಕಂಟ್ರೋಲ್ ಯುವರ್ ಸೆಲ್ಫ್ ಮಾತೆರ್ಲ ನಿನ್ನನೇ ತಗೊಂಡುಲ್ಲೆ ಮಾತೆರ್ಲ ನನ್ನೇ ತಗೊಂಡುಲ್ಲೇರಾ ಈ ಏರೆಂತೂ ಒಂದುಲ್ಲ ಜಾನ್ಸನ್ ದಾಯಿಗಿಂಚ ಮೂಕು ಮುಟ್ಟ ಪರ್ತ ಟೆನ್ಷನ್ ಜಾನ್ಸನ್ ಟೆನ್ಷನ್ मोले ना बेस्ट फ्रेंड सिंती मोल ना कंडनी मोलेन बुड़दु पोते मोल आयन नाडुन बॉम्बे बैताल पन्न सिंती निन्न कण्ण नन्न पुदर दादा सिंती पन्न निन्न कण्ण नन्न पुदर ರಾಕಿ ರಾಕಿ ಯಾರನ್ನ ಪುದ ಯಾನೇ ಅವು ಯಾನೆ ನಿನ್ನನ್ನು ಊರು ಪೂರ ನಾಡಿಯ ಆಂಡ ಈ ಮೂಲು ಮಜಾ ಮಲ್ತೊಂದುಲ್ಲ ಪೋಯ್ಸಿಂತಿ ಬಲ ಇಲ್ಲಡೆ ಪೋಯ್ ಇಲ್ಲಡೆ ಏರಿ ಎಂಕ ನಿನ್ನ ಗುರ್ತೇಜಿ ಹೀ ಎನ್ನ ಕಂಡನೆ ಅತ್ತ ಆಯ್ ನಿನ್ನ ಕಂಡನೆ ಅತ್ತ ಪಕ ನಿನ್ನ ಕಂಡನೆ ಏರ್ಸಿಂತಿ ಯಾನ ಮೂಲಿಪ್ಪನಾಗ ಬೇತಗಲ ಬದರ ಏನ್ ಚಪನ್ ಪಲ್ಲೆ ಬಲ ಸಿಂತಿ ಯಾನೆನ್ನ ಮಾಪ್ ಮಲ್ತದೆ ಬಲ ನಮ್ಮ ಊರಿಗೆ ಬಲ ಎನ್ನ ಕೈ ಬಿಡು ಕಲ್ವ ಎರಡು ಅಂತಾರ ಯಾನೆಯ ಸಿಂತಿನ ಕಂಡನಿ ಜಾನ್ಸನ್ ಪತ್ತಲೆ ಪತ್ತಲೆ ಡಾಕ್ಟರ್ ಡಾಕ್ಟರ್ ಪೊಲೀಸ್ ಫೋನ್ ಆನ್ ಪ್ಲೇ ಹಲೋ ಪೊಲೀಸ್ ಸ್ಟೇಷನ್ ನಿನ್ನ ಮದ್ಮೆ ಆತನ್ ಪಂಡಿಂಕ ದಾಯ್ ಪಂಜ ಸೋಫಿಯಾ ಯಾ ನಿನ್ನ ಪೂರ ವಿಷಯನ ಏಪನೆ ಪನ್ನಡು ಪಂದಿತ್ತೆ ಅಂಡ ನಿನ್ನ ಪಪ್ಪ ನಿನ್ನ ಕೈನಿ ಎನ್ನ ಕೈ ಇಟ್ಕುರಿಯ ಆಮೇಟು ಹೊರಡು ಅಮ್ಮ ಕುರ್ತಿನ ಪಾತ್ರಗಾದೆ ಯಾನ್ ಸಿಂತಿನ ಮದ್ಮೆ ಅವಡಂಡು ಸೋಫಿಯಾ ಎನ್ನಮ್ಮ ಏನಾನೆ ಮಸ್ತ್ ಮೂಕೆಡು ಮಸ್ತ್ ಕಷ್ಟ ಬರ್ತದೆ ಕ್ಯಾನ್ ಕಲ್ಪಾದೇರ್ ಅಚ್ಚದನ್ನ ಪಾತೆರಣ ಮೀರ ಇಂಕಾಯ್ಚಿ ಕ್ಯಾನ್ ಮಾಪ್ ಮನ್ಪು ಸೋಫಿಯಾ ಮಾಪ್ ಮನ್ಪು ಅಂದ ಸೋಫಿಯಾ ಜಾನ್ಸನ್ ಪನ್ಪಿನ ಮಾತ ಸತ್ಯ ಯಾನರೆನ್ ಮಾಫ್ ಮಂತದೆ ಈರ್ಲಾರೆನ್ ಮಾಪ್ ಮನ್ಪ್ಲೆ ಏರೇನ್ ಮಾಪ್ ಮಲ್ತಿದ್ದಲ್ಲ ಯಾನ ಮಾತ್ರ ಅಲ್ಲಿ ಮಾಪ್ ಮಲ್ಪಾಯ ಅಲ್ಲಿ ಎಂಕ ದಿಕ್ಕಿಜಿನಲ್ಲ ಬೇತ ಏರೆಗ್ಲ ತಿಕ್ಕರ ಹುಡುಪುಜಿ ಯಾನು ಸೋಫಿಯಾ ಸೋಫಿಯಾ ರಾಕಿ ಸೋಫಿಯಾ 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 Hey! Hey! जानू ಸೋಫಿಯಾ ನಿಕ್ಕದಲ್ಲ ಸೋಫಿಯಾ हेलो ಸೋಫಿಯಾ ಹೇ ಸೋಫಿಯಾ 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 ಶಟ್ ಅಪ್ ಆಂಬುಲೆನ್ಸ್ ಕಾಲ್ ಕರು नो सोफिया नो ಎಂಡ ಜಾಸ್ತಿ ಟೈಮ್ ಇದೆ ಜಾನ್ಸನ್ जानू ಸೋಫಿಯಾ ಸೋಫಿಯಾ ತಪ್ಪೇರ್ನಲ್ಲೆಚ್ಚಿ ಈ ಪನ್ಲೆ ಕನೆ ಮಹತ ನಸೀಬದ ಗೊಬ್ಬ ಸಿದ್ಯ ಯಾರ್ ನಿನ್ನ ಪ್ರೀತಿ ನಿಕ್ಕು ಬುಡ್ದು ಕೊರ್ಪೆ ಸೋಫಿಯಾ ನಿಖಲ್ ರಾಡ್ಚರ್ಲ ಖುಷಿ ಟಿಪ್ಲಿ ಒರಿಯನದು ಮೋಕೆ ಮಂತಿದೆ ಎಡ್ಡೆ ಟಿಪ್ಲಿ ಜಾನ್ಸನ್ ಸೋಫಿಯಾ ಐ ಲವ್ ಯು ಸೋಫಿಯಾ ಸೋಫಿಯಾ